ಎಂಕಲು ಕಿಂಜ ಕಲಾವಿದರು ಎಂಕಲೆಗೊಂಜಿ ದುಂಬು ಪಸತ್ತಿನಗಳು ಪನ್ನೆರಡ ನಮ್ಮ ಟಿವಿದಗಲು ಶಿವಶರಣ್ ಶೆಟ್ಟರ್ ಬಕ್ಕ ಸಿಬ್ಬಂದಿಲು ಬಕ್ಕ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಓ ರಾಮದೇವರ ಒಂದು ಪುಲ್ಲರ ಕಂಡೆ ಹೆಣ್ಮಕ್ಳು ಬಸ್ ರೆಡಿ ಮಲ್ಪೇರೆ ಕಡಪಡ್ತೆ ನನ್ನಲ್ಲ ಬಸ್ ರೆಡಿ ಮಲ್ತಿದ್ದೆ ಆ ಡ್ರೈವರ್ಲ ಕಂಡಕ್ಟರ್ಲ ಒಡಿ ಸೈತರ ಅಲ್ಲ ಆ ಒಂದು ಕ್ಲೀನರ್ ಪುಲ್ಲೆಕ್ಕಲೆ ಬಸ್ ತೆಕ್ಕರೆ ಶುರು ಮಲ್ತಿ ನನ್ನಲ್ಲ ಬಸ್ ತೆಕ್ಕಿದ ಹತ್ತು ಜನ ಓ ಇದಲ್ಲ ಓ ಕ್ಲೀನರ್ ಇದಲ್ಲ. ನಮಸ್ಕಾರ. ಎನ್ನಬುದರ ಪಾಂಡುರಂಗ್ ಪರ್ಕಳ ಪ್ರಸಿದ್ಧಿ ತಂಡದ ಮುಖ್ಯಸ್ಥೆ. ಎಂಕುಲು ಬಂಡ ಫಸ್ಟ್ ಯಾಯಾನ್ ಸೈಡ್ ಎಂಕುಲು ಬತ್ತಿತ್ತ ಅದಾಗ ನಿತಿನ್ ಬೊಕ್ಕ ಸುಧೀರ್ ಪಂಡದೆ ಎನ್ನ ದೋಸ್ತಿನಗಳು ಅಗಲಿನ ಮುಟ್ಟು ಪಾಡೊಂದು ಯಾನು ಯಾಯಾನ್ ಸೈಡ್ ಕಾನ್ಸೆಪ್ಟ್ ಐಟ್ಲ ಎಂಕುಲು ಫೈನಲ್ ಮುಟ್ಟ ಬತ್ತಿತ್ತ. ಫೈನಲ್ ಮುಟ್ಟ ಬತ್ತದ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೆ ಎಂಕುಲು ನೆಕ್ಸ್ಟಿಗೆ ಎಂಕುಲು ಒಂದು ಬಲೆ ತೆಲ್ಪದ ಶಿವಶರಣ್ ಶೆಟ್ಟರ್ ಪಂಡೇರು ಬಲೆ ತೆಲ್ಪದ ಕಾರ್ಯಕ್ರಮ ಐಕ್ಲ ನಿಗುಲು ಬರೋಡು ಪಂಡದು ಎಂಕಲು ಇನ್ವೈಟ್ ಮಾಡ್ತಾರೆ. ಎಂಕುಲು ಸಂತೋಷಡು ಒತ್ತೊಂಡ ಐಕ್ಲ ಬಲೆ ತೆಲ್ಪದ ಸೀಸನ್ 3ಗೆ ಎಂಕುಲು ಎಂಟ್ರಿ ಕೊರಿಯ ಐಟಿ ಎಂಕುಲು ಒಂದು ಎಕ್ಸ್ಟ್ರಾ ಆರ್ಟಿಸ್ಟ್ ಬಂದ ಐಟು 4 ಜನ ಆವಡಿತ್ತಂಡು ಐಕ್ ನಮ್ಮ ಏನು ದೋಸ್ತಿ ಹರೀಶ್ ಕಂಡಿಗೆ ಅರೇನು ನಮ್ಮ ಸೇರ್ಸೋಂಡ ಆಡ್ಬೇಕು. ನಮ್ಮ ಟೀಮ್ ಪೊರ್ಲಾದ ಬತ್ತನ 4 ಜನತ ಒಂಜಿ ಟೀಮ್ ಪಂಡ ಎಡ್ಡ ಸ್ಟ್ರಾಂಗ್ ಆದ ಬತ್ತನ ಎಂಕಲ್ಲ ಟೀಮ್ ನೆಕ್ಲ ಎಂಕ್ಲು ಬರೋಡಂದ ಎಂಕ್ಲು ದುಂಬತ್ತನೇ ಒಂದು ಪ್ಲ್ಯಾನ್ ಮಲ್ದಿತ್ತ ಇಸ ನೆಕ್ಲ ಬೋದ ಸ್ಟಾರ್ಟಿಂಗ್ ಆಡಿಷನ್ ರೌಂಡ್. ಈ ಆಡಿಷನ್ ರೌಂಡ್ ಎಂಕಲ ಟೀಮು 4 ಜನ ಉಳ್ದಿರು. ಒಂಜಿ ಪಾಂಡು ಹರೀಶ್ ಸುಧೀರ್ ಪಂಡು ಮೊಗಲಿ ಮಾತು ಎಂಕ್ಲು ಒಟ್ಟಾದ ಕುಲ್ದು ಸ್ಕ್ರಿಪ್ಟ್ ಮಲ್ತದು ಆ ಬಲಿತಿಲಿ ಪಾಲೆಗೆ ವಾ ಟೈಪ್ ಮಲ್ಪೋಡು ಆ ರೀತಿ ಒಂಜಿ ಸ್ಕ್ರಿಪ್ಟ್ ಕೊರಡು ಅವಿನ ಮಾತ ಎಂಕ್ಲು ಅದು ಒಟ್ಟುಗುಲೊಂದು ಮಲ್ತದು. ಫಸ್ಟ್ ರೌಂಡ್ದಕ್ಕೆ ಎಂಕ್ಲು ಬಸ್ ಕಂಡಕ್ಟರ್ನ ಒಂಜಿ ಸ್ಕ್ರಿಪ್ಟ್ ಮಲ್ತ ಅತಿ ಬಸ್ದ ಬೇಲೆದಾಗಲಿ ಪೂರ ಒಂಜೇ ರೂಮುಡು ಪಾಡ್ದಾರತ್ತ ಜೆಪ್ಪು ನೆಂಚ ಅವನ್ನಿ ಈ ಡ್ರೈವರ್ ಕಂಡಕ್ಟರ್ನಗಲ ಮಾತ ಒಂಜೇ ರೂಮ್ ತಲ್ಲದಿತ್ತಾರತ್ತ ಆಯ್ತು ಜಪ್ಪು ನೆಂಚೆ ಈಜಂತ ಸಾವಿರ ರಾತ್ರಿ ಜತ್ತು ಸೈಯರೇಜಿ ಈ ಜನ ಜತ್ತಿನ ಗೇರ್ ನಾಡ್ನಿ ಯಾನ ಕಡೆಗೆ ಕೊಂಬ ಬೆರಲ್ ಕೈಟ್ ಕೊರ್ಪುಂಡು ಅನ್ನ ಮೆಂಚದಾಗಿ ಮಲ್ಪುಣ ಬೈ ಎಂಕ ಕಾಂಡೆ ಗೇರ್ ಪಸದು ಬಯ್ಯ ಗೇರ್ ಪಸಿ ಜಿಡ ನಿದ್ರೆ ನೀ ಬರ್ದು ಸತ್ಯ ಪಂಪೆ ಉಂದಿ ಇರ್ನ ಕಂಡೇಟರ್ನಲ್ಲ ವಾಸ್ತು ಸಮಜ್ಜಿ ಯಾವ್ದಾದ ಮಲ್ತಬ್ಬೆ ಅತಿ ಈ ಪೊನ್ನುಲ ಮಾತ ಕಂಡೇಟ್ರಿಗೆ ರಪ್ಪ ಸಟ್ಟ ಬಿಂದೇಜಿ ಅವು ದೇ ಬಣ್ಣಗ ಮೇದಲ ಕಂಡಕ್ಟರ್ ರೈಟ್ ಬಂದಿ ಪೆತ್ತ ಐಕ ಪೊಣ್ಣು ಏನ ಕೆಂಡಲ ಇಮ್ಮೆ ರೈಟ್ ಅವು ಕರೆಕ್ಟ್ ಬಂದ ಪೊನ್ನುಲ ಮೊಬೈಲ್ ಕೇನಾಡು ಮೊಬೈಲ್ ಅತ್ತ ಐಕ್ ರೀಚಾರ್ಜ್ ಮಲ್ಪೆರೆ ಬನ್ನಾಡು ಅತ್ತ ಐಕ್ ಇಂಟರ್ನೆಟ್ ಪಾಡ್ರೆ ಬನ್ನಾಡು ಇಂಚಿನ ಮೊಗುಲು ಪೊನ್ನುಲು ಬಣ್ಣಕ್ಕೆ ಪೂರ ರೈಟ್ ಬಂದು ಒಂದು ದಿನ ಪೊಣ್ಣು ಬಕೋರಿಯನ್ನ ಕೈಟ್ ಒಂಬಿ ಅಲಕ್ಕ ತೈಟ್ ದಾತಂಬೆ ರೂಮ್ ಬೋರ್ಡ್ ಬಂದಿತ್ತತಿ ಅದೇ ಈ ರೂಮ್ ಅಲ್ದಾರ ಮಲ್ದೆ. ಇರು ಹೊಸ ರೂಮ್ ಅಲ್ಪ ಬಂದಿತ್ತಾರ ಮಲ್ದಾರ ಆಯ್ತು ತಂಡ ಸುಣ್ಣ ಇಂಗ್ಲಿಷ್ ಮಾಡುಂಡ ನಿಕ್ಕಿದಾನಿ ಪೋಂಡ ಸಯ್ಯ ಎಂತ போப்புண்டி அந்த ஆஜனுக்கு போப்புண்டா ಇರು ತುಂಬುದ ರೂಮುಡು ಇಂಗ್ಲಿಷ್ ಮಾಡುಂಡು ಬಂಡದು ಡ್ರೈವರ್ ಕುಲ್ಲ ಸೀಟನ್ನು ಒಟ್ಟೆ ಮಲ್ತಕೊಣ ದೀತಾರ ಒಂಜಿ ದಿನ ತೂಪೆ ಈ ಜನ ದಾದ ತಿಂತನ ದಾನ ಇಡೀ ಚಾರಡು ಭೂಪಟ ಪುಟ್ಪದ ಇಲೆ ಕಾತನು ಹೆಂಗ ನೀರು ದೇತು ಸಾಕಾತಡಿ ದಾಯಿಗೆಂಬೆ ನಿಗಳು ಈ ನಮನಿ ಮಲ್ಪುರ್ ದಾಯಿಗೆಂಬೆ ಯಾನಾಟ್ ಪೇಷಂಟ್ ಯಾನಾಟ್ ಒಂಜಿ ಹೊಟ್ಟೆ ಹತ್ತನೆ ಕಿತ್ತಿಡು ಒಂಜಿ ಕಲ್ಲ ಹತ್ತನೆ ನಿಗಲೆ ಗೊತ್ತನ ಇರು ಐಕ್ ದಾಲ ಮಂಡಿಚ್ಚ ಮಲ್ಪುರ್ಚಿ ಬಕ್ಕ ಇರ್ನ ಹಾರ್ಟ್ ಓಲ ಹತ್ತಂಡ ಕಿಡ್ನಿ ಡಿಚ್ಚಿನ ಕಲ್ಲು ಕಲಿಯದು ಹಾರ್ಟ್ಗೆ ತಲ್ಲಾಲಿ ಮೂಲು ಬರ್ದು ಎನ್ನ ಲಿವರೇ ಓದ್ತುಂಡು ಈ ಜನ ಎಂಕ್ ಬಾತಿರು ಪಕ್ಕ ಐಕೊಂದಿಗೆ ಸ್ವಲ್ಪ ಇರ್ನ ಲಿವರ್ ಬೋತನತೆ ಐಕೋ ಕೋರ್ದ ಲಿವರ್ ಕುಲ್ಲಾಗ ಕೋರಿದ ಲಿವರ್ ನಿನ್ನ ತಲ್ಲ ದಾದಂಬೆ ನಿಗಲು ಒಂಜಿ ಎಂಕ್ ಬೇಲೆ ತಗಲಂಬೆ ಒಂಜಿ ಸಾವಿದ ಕಲೆಕ್ಷನ್ ಆಡ ಮಲ್ತು ಕೊರ್ಪರ ಮೆ ನಿಗಲು ಎಂಕ್ ಕಲೆಕ್ಷನ್ ಆಡ ಮಲ್ತು ಕೊರ್ಪರ ಕಲೆಕ್ಷನ್ ವರ್ಷ ಕೊರ್ಪುಜನೆ ಪೋಲ್ ಕೊರ್ಪಿನಿ ಚೌತಿದ ಕಲೆಕ್ಷನ್ ಕೊರ್ಪುಜ ಯಾನ ಚೌತಿದ ಕೆನ್ನೆ ಅತ್ತನ್ನ ಬಸ್ತ ಕಲೆಕ್ಷನ್ ಕೆನ್ನೆ ಒಡಿ ಕಲೆಕ್ಷನ್ ಹಾಪಿನ ಒಡಿ ದಾದಾನು ಯಾನು ಕಾಂಡೆ ಎಡ್ಡೆ ಜನ ಇಚ್ಚಿನ ಅಲ್ಪ ಹೋದು ಬಸ್ ಉಂತ ಉಂಬೆ ಕಂಡೇಟ್ರು ಲೇತ ಚಿಲ್ರಿಜಿದ ಜನಕ್ಕೆ ನೀ ಲೆಪ್ಪು ನೆಂಚ ಅಣ್ಣ ಚಿಲ್ರಿಚಿ ನಗಲು ಮಾತಾ ಬಲ್ಲೆ ಇಂಚೆನೆ ಫುಲ್ ಬಸ್ ರಶ್ ಆತದು ಯಾನು ಗಾಡಿ ಬಿಟ್ಟು ಪೋಂದುಲ್ಲೆ
ಗಮ್ಮನಾದು ಒಂದು ದಾದಂಬೆ ದಾದ ಬಂಡದು ಪಿರ ತಿರುಗು ತೂಪೆ ಬಸ್ಸು ಕೊಟ್ಟಿಕರೆ ನಟ್ಟು ನಗಲಿ ನಟ್ಟು ನಗಲಣ್ಣ ದಾದಾಂಡು ಕಲೆಕ್ಷನ್ ಅಜ್ಜ ಕಲೆಕ್ಷನ್ ಉಂಡು ಒಟ್ಟಿ ಕಲೆಕ್ಷನ್ ಆಪಿನಿ ನಟ್ಟು ನಗಲು ತುಂಬೆಲ್ಲ ಕುಳ್ಳು ನಟ್ಟು ಒಂದು ಆತೇನ ಒರಿ ನಟ್ಟನೆ ಉಂಬೇಡ ಚಿಲ್ಡ್ರಿಗೆ ಉಂಬೆ ಇಜ್ಜಿ ಬಂಡಿ ಐಕ ಆಯಿ ನಟ್ಟನೆ ಬಂಡಿ ಚಿಲ್ಡ್ರಿಜ್ಜಿನ ಈಜಿ ಬಾರೆ ಬಸ್ ಮಿಚ್ಚಿ ಇರ್ಚಪ್ಪಿಯ ಯಾನು ಈ ಒಂಜಿ ರಂಗ ಜಪ್ಪೊಡ್ಡ ಮಸ್ತ್ ಭಂಗ ಬಿಡ್ತೆ ದಯಪಂಡ ಏನನ್ನು ಪಸತ್ತಿನಗಲೇ ಪಾಂಡುರಂಗ ಪ್ರಭು ಪರ್ಕಲ ನಮ್ಮ ಮೈನಾರ್ ಬೊಕ್ಕ ನಮ್ಮ ನಿತಿನ್ ಬಡಗ್ ಬಿಟ್ಟು ಒಂದು ಅಗಲೊಂಜಿ ಒಂಜಿ ಎಂಕೊಂಜಿ ಮೋನೆ ಬನ್ನ ಪೂಜುದ್ಲೆ ಸತ್ತಿನೇಟಿ ಯಾನು ಇಡೀ ಮುಟ್ಟ ಬತ್ತದ ಒಂಜಿ ಪಾತಿರ್ಲಕ್ಕ ಆದ್ ಬಯ ಬೊಕ್ಕ ಯಾನು ಸ್ಟಾರ್ಟಿಂಗ್ ಒಂಜಿ ಇಂಚಿತ್ನ ಸ್ಟೇಜ್ ಪೋಯ್ನಿ ಬಂಡ ಏಯ ಹಸೆ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಐತ ಒಂಜಿ ಏಯ ಹಸೆ ಎಡು ಬತ್ತದು ಫೈನಲ್ ಮುಟ್ಟ ಬತ್ತದು ಎಡ್ಡೆ ಬುದರ್ಗೆ ತೊಂಡ ನಮ್ಮ ಟೀಮ್ಗೆ ಎಡ್ಡೆ ಬುದರ್ ಬತ್ತಂಡು ಅವೆಡ್ದು ಬೊಕ್ಕ ಐಟ್ ಬಲ್ಲೆ ತೆಲಿಪಲ್ಲೆಡು ಸೀಸನ್ 3 ಒಂಜಿ ಬಲ್ಲೆ ಪನ್ಪಿನ ಒಂಜಿ ಅವಕಾಶ ನಂಗೆ ಕೊರಿಯರು ಅಂಚ ಸೀಸನ್ 3 ಬಲ್ಲೆ ತೆಲಿಪಲ್ಲೆ ಪಿದಾಡಿಯ ನಮ್ಮ ಪಿದೋಡೋರ್ ದುಂಬು ನಮ್ಮ ಹರೀಶರ್ ಪನ್ಪಿನಾರು ಬರ್ಪೇರು ಆರು ಮಸ್ತೊಂಜಿ ಒಂದೆಟ್ಟಿತ್ತೇರು ಬಲೆ ತೆಲಿಪೋಲಿ ನಮ್ಮೊಂಜಿ ಟೀಮ್ ಕಟ್ಟೋಡು ಪನ್ಪಿನ ಒಂಜಿ ಹಟೋಟ ಆರಿತ್ತೀರು ಅಂಚದಿಪ್ಪನಾಗ ನಮ್ಮೊಂಜಿ 4 ಜನ ಒಟ್ಟು ಕೊಲ್ದು ಒಂಜಿ ಬಲೆ ತೆಲಿಪಲ್ಲೆ ಪನ್ಪಿನ ಒಂದಕ್ಕೆ ಪೋಪಿನ ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಮಲ್ತ ಎನ್ನ ಗುರುಂದು ಪನೊಲಿ ಅರೇನೆ ಪಾಂಡುರಂಗ ಪ್ರಭು ಹರೀಶರೆ ಬಲೆ ಸೀಸನ್ 3 ಬಲೆ ತೆಲಿಪಲ್ಲೆ ಉಂಡು ನೆಕ್ಕೊಂಜಿ ರೋಲ್ ಉಂಡು ಬರ್ಪಾರ ಹಾಕೇನಿ ಅಂಚ ಯಾನ್ಲ ಒತ್ತಂಡ ಎನ್ನೆಲ್ಲ ಭಾರಿ ಆಸೆ ಇತ್ತೇನೆ ಸೀಸನ್ 1 ಆಸೆ ಇತ್ತೇನೆ ಬಲೆ ತೆಲಿಪಾಲೆಗೆ ಬರೋಡು ನಮ್ಮ ಟಿವಿದ ರಾಜೇಶ್ವರಿ ಅರನ್ನು ಈ ಸಂದರ್ಭಡೆ ನಾನು ನೆನಪುನೇನೆ ದ್ಯಾಪನಾಗ ಸೀಸನ್ 1 ಶುರು ಮಲ್ದೇನೆ ಹರೀಶರೆ ಬಲೆ ತೆಲಿಪಾಲೆ ಸೀಸನ್ 1 ಬಲೆ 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 ಬನ್ನಿ ಹೆಂಗೆ ಬಂಡಂದಲ್ಲೇ ಟೈಮ್ ಇಜ್ಜಿ ಅಂಡಲ್ಲ ಬಲೆ ಬಕ್ಕೊಂದಿನ ಇಂಚನೆ ಎನ್ನನಗ ಪೋಯಿ ಏನು ಬಕ್ಕ ಗುರುಕ್ ಪ್ರೆಷರ್ ಬಾಳೆ ಬಲೆ ತೆಲಿಪಾಲೆ ಸೀಸನ್ 3 ಬರೋದುಂಡು ಪೋಯ ಬಣ್ಣಗಳೇ ಪೋಯಿ ಬಂದಿದೆ ಅಂಚ ಒಂಜಿ ಕಿನ್ನ ಟೀಮನ್ನು ಪನೋಲಿ ಹೆಂಗಲ್ಲ ಪ್ರಸಿದ್ಧಿ ಪರ್ಕಾಲ ಬಂದ ಕಿನ್ನ ಟೀಮು ಅವ್ರು ಕಿನ್ನ ಟೀಮೇ ಮಲ್ಲ ಏನು ಹೆಂಗಲ್ಲ ನಮ್ಮ ಟಿವಿದಾಗಲ್ಲ ಸಪೋರ್ಟುಡು ಬಕ್ಕ ಜನಕ್ಕಲ್ಲ ಆಶೀರ್ವಾದಗಳಿಂದ ಪನೋಲಿ ನಿಗಲೇ ನನ್ನ ನಮ್ಮದು ಯಾನು ಶಾಲೆ ಟ್ರಿಪ್ ಗೆತ್ತಂಡ ಆ ಶಾಲೆ ಟ್ರಿಪ್ ಅನ್ನ ನಿಗಳು ಕರೆಕ್ಟ್ ಮಾಡ್ತಾರ ಆಮೇಲೆ ಕಬ್ಬೆ ಮಾಡಿ ಇರತ್ತಲ್ಲ ಅದೇನು ಕಾಪ್ಯ ಪಾಡ್ತೀನಿ ಅನ್ನ ಬಕೇರು ಇರ್ನ ಕಂಡೆ ಯಾನ ದಿನಾಲ ಕಾಂಡೆ పోతూ ಶಾಲೆ ಜೋಕುಲ್ನ ಇಲ್ಲದೆ ದುಡ್ಡು ಬಸ್ ಉಂತಾವ್ ಉಂಬೆ ಜೋಕ್ಲಿಯನ್ನು ಬಸ್ತವುಲೇ ಕಡೌಡ್ ಪಿನ ಬುಡ್ದು ಜೋಕುಲ್ನ ಅಪ್ಪೆಡಬಹುದು ಪಾತಿರು ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಗಂಡ ಫಾರಿನಲ್ಲಿರೋದಾ ನಿಮ್ಗೆ ಒಂದೇ ಮಗುವ ಒಂದು ಸಾಕ ಎರಡು ಬೇಕಾ ಉಂಬೆ ಇಂಚೇನೆ ಪೋಯ್ನ ಇಲ್ಲಾರು ಒಂದು ಬೇಕಾ ಎರಡು ಸಾಕ ಪಂಡ ಶಾಲೆ ಟ್ರಿಪ್ ಪೋನಾಗ ಲೇಟ್ ಆವಂದೆ ಕುಳ್ಳುಂಡ ನಿಗಲೆಗ್ ರೈಟ್ ಪಂಡ್ರೆ ಅತಿಜ ರೈಟ್ ಬಂದ್ರೆ ಒಟ್ಟಿಗೆ ಆ ಕ್ಲೀನರ್ಲ ಟೈಟ್ ಜನ ಡ್ರೈವರ್ಲ ಟೈಟ್ ಪಕ್ಕ ಒಡೆ ರೈಟ್ ನೀವು ಟೈಟ್ ಪಣ್ಣಾಗ ಇಂಕೊಂಚೂರು ಟೈಟ್ ಆಯ್ಲಾಕ ಒಂದು ಯಾನ್ ಇತ್ತೆ ಬರ್ಪೆ ಅಣ್ಣ ಓ ಬದಿನ ಬೋಲವ ಎಂಚಿ ಡ್ರೈವರ್ ಮಾರೆ ಅಲ್ಲ ಐವರಿ ಕ್ಲೀನರ ಬಸ್ ತಾಡಿಟ್ಟು ಜೈದೆ ಮಾರ ಈ ಬಸ್ ಲಕ್ಕ ಒಂದುಲ್ಲ ಕಿರಿಕಿರಿ ದಾದನ್ ಬೈ ದಾದಮಲ್ ತುಂದಿತ್ತಿನಲ್ಲಿ ಏನ್ ಗ್ರೀಸ್ ಬಾಟ್ನತ್ತ ಒಯ್ಕಿ ಬಸ್ಸಿಗೆ ಉಂದಿ ಬಸ್ಗೆ ಗ್ರೀಸ್ ಬಾಡ್ನೆ ಅತ್ತ ಗ್ರೀಸ್ ತಿಂತಿ ಓ ಬಸ್ಗೆ ಬಿಡ್ತೀನಿ ಬೈ ಇರ್ನ ಒಂಜಿ ಉಂಡತೆ ಪರಾತ್ ಪ್ರಾಣವಾಯು ಇರ್ನಲ್ಲ ಒಂಜಿ ಮಾರ ಒಂಜಿ ಬಸ್ಗೆ ಪುದರ್ದೀತಾರೆ ಪ್ರಾಣವಾಯು ಅಶ್ರವಾಯು ಆಂಧ್ರವಾಯು ಎಂಚಿನೇ ಪೂರ ವಾಯುಲ್ಲವೇನ ಬಸ್ ಅವು ಎನ್ನ ದುಮ್ಮು ಎಡ್ಡೆ ಬುದರಿತ್ತಂಬೆ ವೇಗ ದೂತನ್ ಎಡ್ಡೆ ಬುದರಿತ್ತನ್ ಎನ್ನ ಅಮ್ಮೆರು ಗ್ಯಾಸ್ ಟಿಕ್ಕಡ್ ಸಾಯ್ತಿನತ್ತ ಆಯ್ತು ವಾಯ್ದ ನೀ ಬುದರ್ದೈತಿ ಅಕ್ಕೆ ಇರ್ನ ಒಂಜಿ ಕ್ಲೀನರ್ ಒಳ್ಳೆ ಮಾರ ಆಯ್ತಲ್ಲ ಈ ನಮ್ಮಂದ ಎತ್ತು ಉಂಬೆ ಒಂಜಿ ದಿನ ಆಡಲ್ಲ ಆಯನ ಕುಂಟಂಗಿ ಇಸ್ರಿ ಬಾರ್ದಿನುಂಡ ಬಸ್ ರಶ್ ಆಯ್ಕೊಳ್ಳೆ ಉಂಡತೆ ಜನಗಳ ಮಧ್ಯೆ ಓಪಿನಿ ಈ ಬೇಲು ಓಪಿನ ಪೊಣ್ಣಲ್ಲ ಬೆಚ್ಚ ಬುತ್ತಿ ಉಮ್ಮೆನ ಮೈಕದಾಗಿ ಇಸ್ತ್ರಿ ಮಾಡ್ಲಿಕ್ಕೆ ಹಾಕ್ಬಿಟ್ಟಿ ನೀ ಕರೆಂಟ್ ಹೊರ್ತೀನಿ ಮಂಗಿ ಅಣ್ಣ ಫೋನ್ ಯಾಂದೇರ್ ಪೂಜಿ ಯಾಂದರ್ ಪೂಜಿ ಯಾಂದೇರ್ ಪೂಜಿ ತುಗೆಂಜುಗರ ಯಾಂದರ್ ಪೆ ಸಾಲದಾಗಲೇ ದೊಡ್ಡ ವರ್ಪರ ಅನ್ನಡ ದೇರ್ಪುಲಿ ಒಟ್ಟಿ ಅವ ನಿಕ್ಕೆ ಓಮೆ ಬಸ್ ರೆಡಿ ಅಲ್ಲ ಪೋ ಆ ಡ್ರೈವರ್ ಅನ್ ಕಡಪ ಪೋ ಬಸ್ ರೆಡಿ ಅದೇ ಇನ್ನೆಂಚಿನ ಕಿರಿಕಿರಿ ಮಾರ ಹೆಂಗ ಮಂಡೆ ತಗೊಂಡು ಮಾರ ಹಲೋ ಅನ್ನ ಯಾನೆ ದನಿ ಬರ್ತೀರ ಅನ್ನ ಇತ್ತ ಪಿದಾಂಡು ಬಸ್ ಆಯ್ತಾ ಅವನು ಇತ್ತ ಪಿದಾಂಡು ಬತ್ತನಡಿ ನಾನೇ ಬಸ್ ಮುಡ್ಚ ನೀನು ವಾಲ ಮುಟ್ಟದಾನೆ ಎಂತ ಪೈ ನನ್ನ
అర్థమైనా అప్పుడు என்ன బస్ గుజిరి మారాడా దీప రామ రామ தண்ணிக்கல போய் நம்ம ட்ரிப் ஆக்குக பஸ் போய் ட்ரிப் ஆக்குக ಮದ್ಮೇದ ಓಡೆ ನಿನ್ನ ಅಮ್ಮಡೆಗ ಹೊಸ ಬಸ್ ಏನ ಲಗಡಿ ಕಲರ್ ಒಂಜಿ ಲೋನ್ಲ ಕಟ್ಟಿದ್ದಿ ಇತ್ತೇನೆ ಗುಜಿರಿ ಮಾಡ್ರೆ ಬಂತಿರ್ಮೆ ದಾಯಿಗೆ ಮೀ ನಮ್ಮನಿ ಮಲ್ಪರ್ ನಿಗಲು ದಾಯಿ ಮಲ್ಪರ್ಮೆ ಎಂಗುಳ್ಳಾದ ಮಲ್ತೆ ದಾದ ಮಲ್ತರ ನಮ್ಮ ಮಲ್ಪನ ಬ್ಯಾಲೆಡಿ ಯಪ್ಪನ ನೀ ತಿಬ್ಬಿಡ್ಮೆ ಒವ್ವೆ ಒಂಜಿ ಬ್ಯಾಲೆ ಅವಡು ಆಯ್ತು ಪ್ರಾಮಾಣಿಕತೆ ಬಿಡ್ಮೆ ಅಪ್ಪಗ ಮಾತ್ರ ನಮಗ ಸಮಾಜಡು ಒಂಜಿ ಮರ್ಯಾದೆ ಗೌರವ ಕೊರ್ಪೇರು ಪಾಪ ಒರಿ ಮಗೆ ಇಲ್ಲಡ್ದು ಪಿದನಗ ಅಮ್ಮ ಯಾನ್ ಬರ್ಪಮ್ಮ ಪಂಡಿದು ಮೋಕೆಡು ಪಂದು ನಮ್ಮ ಬಸ್ಸಿಗೆ ಮಿತ್ತರ್ಬೇಕು ಅವ್ವೆ ಒಂಜಿ ಕಣ್ಣನೆ ತನ್ನ ಬುಡಿದಿಡ ಪನ್ಪೆ ಇನ್ನದಿ ಯಾನ್ ಬರ್ಪೆದೇ ಪಂದು ನಮ್ಮ ಬಸ್ಸಿಗೆ ಮಿತ್ತರವೇ ಅಗಲೇನು ಜೋಕೆಡು ಕೊನದು ಬುಡ್ಪಿನ ನಮ್ಮ ಧರ್ಮವೇ ನಮ್ಮ ಧರ್ಮ ಈ ನಮ್ಮನಿ ಮೂಕು ಮುಟ್ಟ ಪರ್ದು ನಿಗಲು ಡ್ರೈವಿಂಗ್ ಮಲ್ಪರತ್ತ ಎಲ್ಲ ಪುಲ್ಲರ ದಾನಾನಿ ಹೆಚ್ಚು ಕಡಿಮೆ ನಾಂಡ ಅಗಲಿಗೆ ಏರ್ ಜವಾಬ್ದಾರಿ ಕೊರ್ಪುಲ್ಲೆ ಅಗಲ ಕಣ್ಣೀರಿ ನಿಗಿಲಿಗೆ ಶಾಪ ನಿಗಿಲಿ ನನ್ನ ಅಣ್ಣಲ ಒಂಜಿ ನೀ ಎತ್ತಡ ಬದುಕಿಲೆಂಬೆ ಆವ್ ಯಾನ್ ನೀರ್ನ ನೀಯತ್ತಿಗೆ ಒಪ್ಪಿಯ ಯಾನ್ಲ ಬರ್ಪೆ ಅಣ್ಣ ಒಡಿಗಣ್ಣ ಯಾನ್ಲ ಬರ್ಪೆ ಬಂದು ಬೈದೆ ಒಡಿ ಇಲ್ಲದ ಗರಡನ ಅತ್ತಿ ಮಗ ಬಾರ್ದಾಯದ ಶಿವಣ್ಣೆ ಬಂಡೇರಿ ಬೊಕ್ಕ ವಿಜಯಣ್ಣೆ ಬಂಡೇರಿ ಬಾರ್ ಲಾಯ್ಕ್ ಆತೀನಿ ಸರ್ಪ್ರೈಸ್ ಪ್ಯಾಕ್ ಪಂಡೇರಿ ಸ್ಕ್ರಿಪ್ಟೆಡ್ ಆತೀನಿ ದಿಸ್ ಈಸ್ ಬಲೆ ತೆಲಿಪಾಲೆ ಬಂಡೇರಿ ಎಂಗೆಲ್ಲ ಮಸ್ತ್ ಖುಷಿ ಅನ್ ಫಸ್ಟ್ ಅಟೆಂಪ್ಟೆಡೇ ಈತ್ ಲಾಯ್ಕ್ ಅನ್ನತ್ತಂದು ಒಂತೆ ಖುಷಿ ಅನ್ ಮಸ್ತ್ ಖುಷಿ ಅಂಡಿ ಪಾಂಡುರಂಗ್ ಆ್ಯಂಡ್ ಟೀಮ್ ಭಾರಿ ಶೋಕ್ ಮಂದಾರು ಫ್ಯಾಂಟಾಸ್ಟಿಕ್ ಈಗಲ ಮಾತಾಡ್ರಲ್ಲ ಕಂಟಿನ್ಯೂಸ್ ಕಾಮಿಡಿ ಕೊಡ್ತೆ ಕೊರಿಯರ್ ಬೊಡಿತಿನ ಆತ ಪಂಚಸ್ ಸುರುದು ಕಡೆ ಮುಟ್ಟೆಲ್ಲ ಕೊಡ್ತಾರೆ ದಿಸ್ ವಾಸ್ ಬಲೆ ತೆಲಿಪಾಲಿ ವೆಲ್ಕಮ್ ಟು ಬಲೆ ತೆಲಿಪಾಲಿ ಸೆಕೆಂಡ್ ರೌಂಡ್ ಪಂಡ ಕ್ವಾರ್ಟರ್ ಫೈನಲ್ ಇಡ್ಲ ಎಂಕುಲು ಬತ್ತ ಕ್ವಾರ್ಟರ್ ಫೈನಲ್ ಎಂಕುಲು ಟ್ರೈನಿಂಗ್ ಪೊಲೀಸ್ದಾಗ ಕಾನ್ಸೆಪ್ಟ್ ಕೊರಿಯ ಐಕ್ಲ ನನ್ನ ಕಾಮಿಡಿ ಹೆಚ್ಚು ಇಂಪಾರ್ಟೆಂಟ್ ಅಂದರೆ ಕಮ್ಮಿ ಆಪಿಲಕ್ಕಜ್ಜಿ ಆ ರೀತಿ ಸ್ಕ್ರಿಪ್ಟ್ ಮಲ್ಪೋಡು ಬಂದು ಎಂಕಲಿಗೆ ಒಂಜಿ ಪೋಡ್ಗೆ ಇರ್ತದೆ ಬಕ ನನ್ನ ದುಂಬುಗು ಮಲಮಲ ಟೀಮ್ ಪ್ರೈಸ್ ಹಾಕಿದಿನಾಗಲ ಅವಡು ಮಸ್ತ್ ಮಲಮಲ ಟೀಮ್ ಬರ್ಕು ಮೊಗಲಿದ್ರು ಎಂಕ್ಲು ಎಂಚ ಫೇಸ್ ಮಲ್ಪೋಡು ಆ ರೀತಿದು ಒಂಜಿ ಪೋಡ್ಗೆ ಎಲ್ಲ ಇರ್ತದೆ ಕ್ವಾರ್ಟರ್ ಫೈನಲ್ ನಮ್ಮ ಪೊಲೀಸ್ ಟ್ರೈನಿಂಗ್ದ ಒಂದು ಮಲ್ತ ಪೊಲೀಸ್ ಟ್ರೈನಿಂಗ್ದ ಇಟ್ಟು ಯಾನು ಕುಕ್ಕಿಂಗ್ದ ಒಂಜಿ ಟ್ರೈನಿಂಗ್ದ ಇಟ್ಟು ಕುಕ್ಕಿಂಗ್ ಮಲ್ಪನ ಇಟ್ಟು ಒಂಜಿ ಪಾತ್ರಗೆ ಹ್ಯಾಂಗ್ ಕೊರ್ದಿತ್ತೇರು ಬೊಕ್ಕ ನಿತಿನ್ಲ ಪಾಂಡನೆಲ್ಲ 2 ಜನ ಟ್ರೈನರ್ಸ್ ಮೇರು ನಮ್ಮ ಹರೀಶ್ ಪನ್ಪಿನಾರ್ ಅಗಲೇಗ ಟ್ರೈನಿಂಗ್ ಕೊರ್ಪಿನ ಕೋಚ್ ಆದಿತ್ತೇರು ಬೊಕ್ಕ ಎಂಕಲ್ ಥಿಂಕ್ ಇತ್ತು ಆ ರೀತಿ ಸ್ಕ್ರಿಪ್ಟ್ ಪನ ಬಲೆ ತೆಲಿಪಾಲೆಡು ಅಂಚಿತ್ನ ಸ್ಕ್ರಿಪ್ಟ್ ಬರ್ರೆ ಬಲ್ಲಿ ಅಂಚಿತ್ನ ಸ್ಕ್ರಿಪ್ಟನ್ನು ಅಂಚಿತ್ನ ಒಂಜಿ ವಿಷಯ ನಮ್ಮ ಕೊರೋಡು ಒಂದು ಎಂಕಲ ಗುರುಕುಲ್ನ ಮಂಡೆ ಎತ್ತೇನೆ ಯಾಕೆ ಎಂಕಲ್ ಆಲೋಚನೆ ಮಲ್ತದು ತುಗ ಪೊಲೀಸ್ ಟ್ರೈನಿಂಗ್ ಇದು ಮಟ್ಟ ಬೊಯ್ಜಿ ಪೊಲೀಸ್ ಟ್ರೈನಿಂಗ್ ಕೊರ್ಕ ಐಟ್ ಯಾನ್ ಪೊಲೀಸ್ ಟ್ರೈನರ್ನ ರೋಲ್ ಯಾನೊಂಜಿ ಕೋಚ್ದ ರೋಲ್ ಪಡೆದಿತ್ತೆ ಅವಳು ಎಡ್ಡೆ ಆದಿತ್ತು ಬಂದು ಮಸ್ತ್ ಎಡ್ಡೆ ಅದನ್ನು ಬಂದಿರಿ ಸರ್ ಈರಿ ಅಂಕಲ್ ಆಫೀಸರ್ ಅತ್ತ ಯಾನ್ ಕನ್ನೊಟ್ಟು 2 ಮಲ್ಲ ಆಫೀಸರ್ ಸರ್ ಯಾನ್ ಕನ್ನೊಟ್ಟು ಬಲ್ತೊಂದು ಬರ್ನಗ ಸರ್ ಒರಿ ಹುಡುಗಿ ಬತ್ತು ಬಾರಿ ಸೋಕುದ ಪುರುಷು ಕೊರ್ಪೆ ಸರ್ ಆ ಪುರುಷು ತಿಂದ ಹೆಂಗೆ ಮಸ್ತ್ ಖುಷಿ ಹಾಕೊಂಡು ಅಂಡ್ ಅವು ಪುರುಷು ಒಂದು ಹೆಂಗೆ ಗೊತ್ತಾ ಯಾಂಕ್ ಆ ಪುರುಷು ಕೂಡ ತಿನ್ನೋಡಂದ ಹಾಕೊಂಡು ಯಾನ್ ಸೀದಾ ಕ್ಯಾಂಪ್ ಬತ್ತದು ಎನ್ನ ಟ್ರೈನಿಂಗ್ ತಗೊಂಡ ಪೂರ ಬಂಡೆ ಯಾನ್ ಒಂಜಿ ಸೋಕುದ ಫ್ರೂಟ್ಸ್ ತಿಂತೆ ಆ ಫ್ರೂಟ್ಸ್ ನೀವೆಲ್ಲ ನಿಗಲು ಕೊನ ಕೊರಿಯರನ್ನಾಡ ನಿಗಲಿ ನಾನು ಪ್ರಮೋಷನ್ ಮಲ್ಪೇನ್ ಒಂಜಿ ವೇಳೆ ಯಾನ್ ಬಂತಿನ ಫ್ರೂಟ್ಸ್ ಕೊಂಜರು ಅವು ನಿಗಲು ಕೊಂದಿನ ಫ್ರೂಟ್ಸ್ ನಿಗಲ ಪಿರವು ತಲ್ಲವೇ ಬಂಡೆ ಓಡ್ತದು ಮಾತ್ಯಾರಲ್ಲ ಮನದಾನಿ ಪೂರ ಫ್ರೂಟ್ಸ್ ಕೊಂತೀರಿ ಸರ್ ಎಂಕ್ ಆ ಫ್ರೂಟ್ಸ್ ದಲಕ್ಕ ಓವ್ಲ ಬಸಜಿ ಊರ ತಲ್ಲಯ ಪಿರವು ಊರಾಗಲ್ಲ ಬುಲ್ತೊಂದು ಹೋಯಿರ್ ಆಡ ಒರಿ ಚಲ್ಲೆ ಯಾಪುಲ್ ಕೊಂದಿ ಎಂಕವೇನ್ ತೂದಿ ಬೆಚ್ಚಾನ್ ಯಾನ್ ಗೆತ್ತಾನ ಪಿರ ತಲ್ಲ ಬುಡಿಯ ಸರ್ ಮಾತಿರ್ಲ ಬುಲ್ತೀರ್ ಆಂಡ ಉಂಬಿ ಒರಿ ಬುಲ್ಪುವೆ ತಿಲ್ಪುವಿ ಅವೇ ಆ ದಾಯಗ ಬುಲ್ಪು ತಲ್ಪು ಯಾಂಡ್ಲ ಕೆಂಡೆ ಸರ್ ಈ ದೇಗ್ಮೆ ಬುಲ್ಪುವ ತೆಲ್ಪುವನ್ ಐ ಕಾಯಿ ಒಂಜಿ ಪಾತೆರ ಬಂಡಿ ದಾದ ಬಂಡಿ ಎನ್ನಾಂಡಲ ಯಾಪುಲ್ ಪಿರದೆ ಗುಜ್ಜಗೊಂದಿ ಆನ ಪರಿಸ್ಥಿತಿ ದಾದನ ಅನ್ನಬೆ ಅವು ಏರ್ಮೆ ಆದ ತಗಡಿ ಕುಜ್ಜಗೊನದಿನಿ ಅವು ಈರೆ ಸರ್ ನಿಕ್ಕಿ ಯಾನು ಕುಜ್ಜದಲಕ ತೋಜುವೆಂದು ಯಾನು ಕುಜ್ಜ ತುಂಬ ನೀನಾನು ಯಾನು ಪಕ್ಕ ತೂಮ ಓಕೆ ಸೌದ ಎಸ್ ಸರ್ ಸರ್ ನಿರಂಜ ಬಂಡೆ ಯಾನು ದಾದ ಪಂಡೆಂಬೆ ಸಾವುದಾರ್ ಬಂಡೆ ಅಣ್ಣ ಅರ್ಥ ಅಪಾರ್ಥ ಮಲ್ಪೊಡ್ಚಿ ಯಾನು ಸಾವುದಾನ್ ಬನ್ನಿ ಸಾವುದಾರ
ಗೊತ್ತಾಗತ್ತಾ? ಓಕೆ, ಸಾವಧಾನ್. Yes, sir. ವಿಶ್ರಾಮ್. Yes, sir. ಸಾವಧಾನ್. Yes, sir. ವಿಶ್ರಾಮ್. Yes, sir. ఉండాలి అన్నబే ఆ అత్త పొర్లుడు సావధాన్ విశ్రామ్ మల్పి నిక్కుదాని అప్పుజింబే సార్ ఇచ్చిగాడు పూజిద అంత ನುಂಗಾడు సార్ నిక్కు రాత్రి పురుషోత్తిగా ఇచ్చిగాడు పూజరే కార్ సర్తాల్బు ఆశదాన్ తినగలే ಬೋಲಿ ಸ್ಕ್ರಿಪ್ಟೆಡ್ ನಿಗಲ ಕಾನ್ಸೆಪ್ಟ್ ಲಾಯ್ಕ್ ಆತನು ಪಂಚಸ್ವಂತ ಚೂರು ಕಮ್ಮಿ ಅನ್ಪಂಡೇರಿ ಒಂಜಿ ಸರ್ ವಿಜಯನೇ ಸರ್ ಪಂಡೇರಿ ಒಂಥದ್ದು ಪಂಚಸ್ವಂತ ಕಮ್ಮಿ ಅನ್ಪಂಡೆ ಆನ ಶಿವಣ್ಣ ಪಂಡೇರಿ ಮಸ್ತ್ ಪಂಚಸ್ ಲಾಯ್ಕ್ ಆತನು ಭಾರಿ ಖುಷಿ ಆತನು ಬಲೆ ತೆಲಿ ಬಲೆಗೆ ಕ್ವಾರ್ಟರ್ ಫೈನಲ್ಗೆ ಓಕೆ ಪಂಡೇರಿ ಎಂಕಲೆ ಅಂತ ಮನಸ್ಸು ಖುಷಿ ಒಂದು ಸೈಡ್ ಕಮ್ಮಿ ಕಮೆಂಟ್ಸ್ ಬರ್ತಾನಲ್ಲ ಬೊಕ್ಕೊಂದು ಸೈಡ್ ಎಡ್ಡೆ ಕಮೆಂಟ್ಸ್ ಬರ್ತೀನಿ ಮನಸ್ಸಿಗೆ ಒಂಜಿ ದಾದಾನ ಖುಷಿ ಹೊಂದಿತ್ತಾನೆ ಒಲ್ಲ ಒಂಜಿ ದೇವರು ನಿತ್ತು ಎಂಕಲೆ ಒಂಜಿ ಆಶೀರ್ವಾದ ಮಲ್ತೊಂದಲ್ಲೇರ ದಾನಿಯ ಒಂಜಿ ಮನಸ್ಸಿಗೆ ಒಂದ ನಿತ್ತೇನೆ ಅಲ್ತಿರ್ದು ಪಿದರ್ದು ಬರ್ನ ನಂಗೆ ಪಾಸ್ ಆತನ ಹೆಜ್ಜೆ ಒಂಜಿ ಫುಲ್ಲು ಕನ್ಫ್ಯೂಷನ್ ಆದಿತ್ತನು ಅಂಡ ಕಡೆಕ್ಲ ಮರ್ದಿನ ಎಂಕಲಿ ಫೋನ್ ಬತ್ತಂಡು ಪಾಸ್ ಆಂಡ ನಿಗಲ್ನ ಸೆಮಿಫೈನಲ್ಗೆ ಮಸ್ತ್ ಖುಷಿ ಆಂಡು ಸೆಮಿಫೈನಲ್ ಬತ್ತಾತ ನನ್ನ ಸೆಮಿಫೈನಲ್ ಡಿಸೆ ಒಂದೆರ್ತು ಒಂದು ಕೊರ್ನೆ ಹಿಡ್ದು ಗಟ್ಟಿದ ಒಂಜಿ ಸ್ಕ್ರಿಪ್ಟ್ ನಮ್ಮ ಸೆಮಿಫೈನಲ್ ಕೊರಡಾಪುನತ ನಾನು ಅಂತ ಸೆಮಿಫೈನಲ್ ಕುಲ್ದು 4 ಜನ ಎಲ್ಲ ಒಟ್ಟು ಕುಲ್ದು ಒಂಜಿ ಸ್ಕ್ರಿಪ್ಟ್ ಬರೆಯ ಶಂಕರ್ ಇರ್ಲ ಬತ್ತೇರು ಮ್ಯೂಸಿಕ್ದಾರ 6 ಲೈನ್ ಚೇಂಜ ಪಂಡಿರು ಕೆಲವು ಮತ ಸ್ಟ್ರಾಂಗ್ ಮಲ್ಬೋಡಾಪುಂಡು ಇಜ್ಜಿನ ನನ್ನ ಸೆಮಿಫೈನಲ್ ಅತ್ತ ಬಂದಿರು ಅಂದು ಉಪ್ಪಂಡ ಸೆಮಿ ಪಾಸಾನ ಮಾತ್ರ ಎಂಕಲಿ ಫೈನಲ್ ಪೋರೆ ಅಪ್ಪ ಈ ಸೆಮಿಗೆ ವಾ ರೀತಿ ಸ್ಕ್ರಿಪ್ಟ್ ಮಲ್ಪೋಡು ಪಂಚ್ ಕಾಮಿಡಿ ಬರೊಂದೇ ಎಪ್ಪೋಡು ಅಂಚಿನ ಸ್ಟೋರಿಲಿ ಎಪ್ಪೋಡು ವಾ ರೀತಿ ಮಲ್ಪೋಡು ಪಂದು ಥಿಂಕ್ ಮಲ್ಪ ಅನಗ ಪಾಂಡನ್ನೇ ಪಂಡೇರು ನಮ್ಮ ರೈಲ್ವೆ ಸ್ಟೇಷನ್ ಈ ಸರ್ತಿ ಮಲ್ಪಗ ಅಂಚ ಸೆಮಿಫೈನಲ್ ಇಡ್ಲ ಬತ್ತ ಸೆಮಿಫೈನಲ್ಗೆ ಎಂಕಲ್ನ ರೈಲ್ವೆದ ಪಂಡ ಯಾನ್ ಸ್ಟೇಷನ್ ಮಾಸ್ಟರ್ ಆದ ಐಟ್ ಆ್ಯಕ್ಟ್ ಮಲ್ತೆ ಊರಮ್ಮ ಎನ್ನ ಗುರ್ತಾಜಿರಿಗೆ ಹರಿಶರ ಓ ದೇವರೇ ಯಾನ್ ತ್ರಿಬಲ್ ಎಲ್ ಕ್ಲಿನಿಕ್ಸ್ ಲಿಂಗ ಪೆತ್ತ ಅನ್ನಂದು ಮುರಣೀರಿಗೆ ಕಕ್ಕುಂಜದ ಗುಡ್ಡಿ ಹಿಡ್ದು ಹೋಜದ ಜನ ಆಯ್ತ ಕಾಸೋಂಡಿ ದಾದ ಈಸಿಗೆ ಯಾನ ಜಾಗದ ನಕ್ಷೆ ತೋಜದಿನ ಅನ್ನಂದು ಒಂಚೂರು ಅರ್ಜೆಂಟ್ ಇತ್ತನ ಮೇರೆ ಅನ್ನಂದು ಕಾಸೊಂಜಿ ಕೊರ್ಲೇವಿ ಆ ಉಡುಪೆ ಟಿಸಿ ಸರ್ ಮುರಣೀರಿಗೆ ಯಾನ ಮಿಜಾರ ಬಸ್ ಸ್ಟ್ಯಾಂಡ್ ಅಲ್ಪ ಜಾಗ ತೋಜ ಜನ ಇಂಚಂಡು ಏನ ಐಟ ನಾಗೆ ಉಂಡು ಗೆಂಬೆ ನಾಗೆ ತಿರ್ನಮ್ಮೆ ಬೂಬೇಪು ಯಾಲ ತೂಟ ನಾಗಿತ್ತು ಪುರಾಣಿ ಬೈಯೋಡಿ ಪೀಂಟ ಫೋನ್ ಇತ್ತೆ ಗೊತ್ತನಿ ಪಕ್ಕಡ ಬೆನ್ಪಿನಿ ಸರ್ ಪಕ್ಕಡ ಬೆನ್ಪಿನಿ ಅವು ದಿನಾಲ ಬಯ್ಯ ಸೈಟ್ ಇಡಿ ಯಾನುಂಡತಿ ಯಾನು ಪೀಂಟೋ ಕೂಪಿ ಆಯ ಏನಂತದು ನಾಗೆಂದೆಂದ ಐಟ್ ಪುಂಚಲ ಉಂಡು ಗೆಂಬೆ ಆ? ಪುಂಚಲ ಉಂಡಿಯ ಮುಂಚೆಲ್ಲ ಉಂಡ ಪುಂಕಲ ಉಂಡು ಸರಿ ಉಂದಿರು ಬರಿತ ಸೈಟ್ ಪಂಚಿನೆ ಬರಿತ ಸೈಟ್ ಬಂದಿಪ್ಪರೆ ಅವು ಆಯಗ ಕಿಚ್ಚಿ ಎಂಕಲ ಜಾಗದ ಮಿತ್ತು ಎಂಕಲ ಜಾಗಡೆ ಆಗಿ ನಾನು ತಾದಿ ಕೊಡ್ತೀನಿ ಅಜ್ಜಿ ಒಂದು ಪುಂಚೆತ್ತಿನ ಒಂಜಿ ಬೇಲೆ ಅಲ್ಪಗ ಮೇರೆ ದಾದಾ ಒಂಜಿ 15 ದಿನ ಬಟ್ಟೆಡ ಪಂಡದು ಪೂಜೆ ಮಲ್ಪಗ ಬಕ ಪುಂಚಗು ತೀರ್ಥ ತಲ್ತಿದು ಪುಂಚದ ಸಟ್ ಲಕ್ಕದ ಬರಿತಾನ ಸೈಡ್ ದ ಬಿಲ್ಡಿಂಗ್ ದ ಟಾಪ್ ಹೊಡ್ದೀಕ ನಾಗೆ ಮಾತ ಲಿಫ್ಟ್ ಇಡುಪ ಅವು ಮಾತ ಬಡ್ಚಿ ಮಾರೆ ಬ್ಯಾತ ಹೊಂಡಿತ್ರ ಪನ್ನಿಯ ಬೇತೆ ಹಾ ಅಲ್ಪಂಜಿ ಬ್ಯಾಕ್ ಸೈಡ್ ಉಂಡಾವಾ ಎಂಚೈಟ್ ಇಲ್ಲ ಕಟ್ಟೋಲಿಯ ಕೆಟ್ಟಲೆಪ್ಪ ಒಂತೆ ಗುಡ್ಡಿ ಉಂಡು ಅಂಡ ಜಾದು ಸೂಕುಂಡು ಬಕೇರಿ ಕಜೋದಕ್ಕರೆ ಮಂಡೆಚ್ಚಿ ಮೇರೆ ಹೌದಾನೆ ಅಲ್ಪ ನಡುಟು ಮೋರಿಲ ಉಂಡು ನಲ್ಲಿಜ್ಜೋಡು ನಲ್ಲಿ ತುಂಬುದ ಸೈಟ್ ಬೋಡು ಆನಂದ್ ಒಂದು ಜಾಗ ಅಲ್ಪಂಬೆ ಒಂದು ಜಾಗ ನಮ್ಮ ಮಿಜಾರ ಜನ ಮಿಜಾರ್ನ ಇಲ್ಲದ ಬ್ಯಾಕ್ ಸೈಡ್ ಸೊಂಟರಿಗೆ ಐದಪ್ಪ ಬೇರೆ ಮಾರಿ ನಾನು ಬೇತೀನಿ ನೀನು ಮಾರ ಬೇದ ಸರಿ ಇರಿ ಬ್ಯಾಕ್ದ ಜಾಗ ಬರ್ಚೆ ಬ್ಯಾಕದ ಬಡ್ಚಿ ಮಾರ ನಿನ್ನ ಅಪ್ಪಂಡ ಫ್ರೆಂಟ್ ಉಂಡಾವಾ ಹೆಚ್ಚಿನಂಬೆ ಅಲ್ಪನೆ ಫ್ರೆಂಟ್ ಸತ್ಯ ಪನ್ಪೆ ಸರ್ ಎಂಚಿನ ಸರ್ ರೇಂಜಿಗೆ ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಹೌದಾ ಅಲ್ಪ ಟವರ್ ಉಂಡು ಏನಾಯ್ತು ಬೇ ಏನಾಡಿ ಟವರ್ 18 ಮಿಂಟೋಸ್ ತಿನ್ಪಾನ ಅಂದಾಗ ಅವಂದು ಇದಾನೆ ಇಂಚಾಯಿನಿ ಸರ್ ಇದಕ್ಕೆ ಬ್ಯಾತವಲ್ಲ ಜಾಗ ಬರ್ಚೆ ಸರ್ ಹೆಂಗ್ ಬ್ಯಾತ ಓಲ ಬಡ್ಚಿ ಮಾರೆ ಬಕ ನಿಗಲೆ ಗೋವಾ ಪುಂಡಿ ಇದಕ್ಕೆ ನಂದಿಗುಡ್ಡೆದ ಜಾಗ ಇದು ಆತ ಬುಸ್ಕು ಮಲ್ಪನ್ ಬಡ್ಚಿ ಗೊತ್ತಾಣತ ಆತ ಬುಸ್ಕು ಮಲ್ಪನ್ ಬಡ್ಚಿ ನಾನು ಯಾನ್ ರೈಲಿನ ಕಂಟ್ರೋಲ್ಗೆ ತಂಬೆಗೆ
ನೀನೊಂದು ನನಗೆ ಒಂದು ಅಲ್ಪ ಒಂದ ಆತ ಪುಸ್ತಕ ಮಲ್ಪ ಬಿಡ್ಚೋ ಈ ರಾವಲಿ ಮಾರ ಈ ರಾವಲಿ ಈ ಮಾತ ಕಂಟ್ರೋಲ್ ಮಲ್ಪೋರು ಆ ನೊಂಡಾತೆ ಎಂಕನ್ನ ಪುಡಿದಿನ ಕಂಟ್ರೋಲ್ ಮಲ್ಪಿನ ಆಪಿನಕ್ಕೆ ಮಾರ ಹೌದಾನೆ ಅಲ್ಲಿ ಬಾರಿ ಜೋರು ಯದಾಲ ಎಂಕ ನೆರೊಂದಿಪ್ಪನ ಗೊತ್ತುಂಡಿ ನಿಕ್ಕು ಬಿರನರ್ರೆ ಆತಜ ಒಂದು ದಿನ ಯಾನು ಪಿರ ನೆರ್ತೆ ನಾನಡೆ ಇಡೀ ದಿನ ಕಟ್ಟೆದಲಕ ನೆರ್ಪ ಈಗ ಬಾಯಿ ಮುತ್ತ ನಾಪುಜ ಅನ ಇಂಚ ನೆರ್ತೆ ಆಡ್ಬೇಕ ನೆರ್ಪ ಒಂದು ನೆರ್ಪಣಿಂಡ ಆವಿಡ ಪಕ್ಕ ನೆರ್ಪುನೊಂದು ಕೈತು ಬೇಕೆ ಕಾಲಿ ತೋರ್ಪುನೆ ಎಂಕಲ್ ಪ್ರೈಸ್ಗಂದೆ ಆ ಮಲ್ತೊಂದು ಎಂಕಲೆಗ್ ಫೈನಲ್ ಬೋದಿನವೇ ಒಂಜಿ ಪ್ರೈಸ್ ಅಂದ್ ಆಂಡಲ ಎಂಕಲ್ ಜನಕ್ಲೆಗ್ ಒಂಜಿ ತೆಲ್ಪೋಡು ಪನ್ಪಿನ ಒಂಜಿ ಮನಸ್ಸು ಆ ಪೊರ್ಲುದ ಸ್ಕ್ರಿಪ್ಟ್ ಕೊರ್ಪ ಎಂಕಲು ಕಿಂಜ ಕಲಾವಿದರು ಎಂಕಲೆಗೊಂಜಿ ದುಂಬು ಪಸತ್ತಿನ ಪಂಡೆರಡ ನಮ್ಮ ಟಿವಿದಗಲು ಶಿವಶರಣ್ ಶೆಟ್ಟರ್ ಬಕ್ಕ ಸಿಬ್ಬಂದಿಲು ಬಕ್ಕ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಸೆಮಿಫೈನಲ್ ಸ್ಕ್ರಿಪ್ಟ್ ಎಂಕ್ ಚಕ್ಕನ ರೋಲ್ ಮಲ್ದಿತ್ತೆ ಬಾರಿ ಒಂಜಿ ಟಫ್ ಆಯ್ನ ಒಂಜಿ ರೋಲ್ ಅವು ಬಕ್ಕ ಐತ ಒಂಜಿ ಸ್ಟೈಲೇ ಚೇಂಜ್ ಮಲ್ಪಡ ಆ ರೋಲ್ ಎಂಚ ಮಲ್ಪನ ಸುರುತ್ತ ಟೈಮ್ಗೆ ಆ ಸ್ಟೇಜಿಡ್ ಮಲ್ಪನಾಗ ಮಸ್ತ್ ಪೋಡಿಗೆ ಆವತ್ತನ ಆಂಡಲ್ಲ ಮಾತೇರ್ನ ಒಂಜಿ ಎಂಕಲ ಟೀಮ್ದಾಗಲಿ ಇಂಚ ಮಲ್ಪಲ ಈ ಟೈಪ್ ಆ್ಯಕ್ಷನ್ ಬರಲ್ಲ ಮಾತು ಸಪೋರ್ಟ್ ಮಲ್ತೋತೀರಿ ಅಂಚಾದ ರೋಲ್ ಮಸ್ತ್ ಲಾಕೊಂಬತ್ತಂಡು ಬಕ್ಕ ಜಡ್ಜಸ್ನಗಲೆ ಖುಷಿ ಆಂಡು ನಿನ್ನ ಬಾಡಿ ಲ್ಯಾಂಗ್ವೇಜ್ ಆಡು ಈ ಪಾತೇರ್ನ ಸ್ಟೈಲ್ ಆಡು ಭಾರಿ ಖುಷಿ ಆಂಡು ಆ ರೋಲ್ಡು ಎಂಕ್ ಮಸ್ತ್ ಲೈಕ್ ಮಲ್ತೀರಿ ಎಂಕುಲು ಸ್ಕ್ರಿಪ್ಟ್ ಮಲ್ಪನಂಗ 4 ಜನ ಒಟ್ಟುಕುಲೊಂದು ಎಂಕುಲು ಸ್ಕ್ರಿಪ್ಟ್ ಮಲ್ತೊಂದಿತ್ತ ಪಂಡ ಒರಿಯರಿ ಎಂಚೆ ವಾರೀತಿ ಒತ್ತಿ ಒಂಜಿ ಪಂಚಸ್ಸನು ಆ ರೀತಿ ನಮ್ಮ ಗೆತ್ತನೋಡು ಪಂಡು ಎಂಕುಲು 4 ಜನ ಕುಲೊಂದು ಡಿಸ್ಕಸ್ ಮಲ್ತೊಂದಿತ್ತ ಬೊಕ್ಕ ಎರಡವು ಕೊರಂಡ ಎಡ್ಡೆ ಬರ್ಪಣೆ ಬಂದು ಅವೇ ನಮ್ಮ ಶೇರ್ ಮಲ್ತೊಂದಿತ್ತ ಒರೆಗೋರಿ ನೆಟ್ ಎಂಕಲು ಎಂಚಾಪುಣಂದು ಎಂಕ್ಲು ಎಂದು ಆಂಡ ಸ್ಟೇಜಿಡ್ ಮಾತ್ರ ಭಾರಿ ಲಾಯ್ಕದ ಒಂಜಿಬೋದು ಭಾರಿ ಲಾಯ್ಕಡು ಮಸ್ತ್ ಜನ ಪೊಗರಿಯರು ಐಟೆ ಜಡ್ಜಸ್ನಗಳಿಗೆ ಮಸ್ತ್ ಖುಷಿ ಆತಂಡು ಆಂಡ್ ಎಂಕಲ್ ಫೈನಲ್ ಸೆಲೆಕ್ಟ್ ಆಪನ ಇಜ್ಜ ಬನ್ಪನ ಎಂಕಲೆಗ್ಲ ಪೋಡಿಗೆ ಆತಂಡು ಪ್ರತಿಯೊಂದು ಕಾನ್ಸೆಪ್ಟ್ ಅವನಗಲ ಎಂಕಲೆಗೆ ಸರ್ಪ್ರೈಸ್ ಪ್ಯಾಕೇಜ್ ನಿಗುಲು ಎಂಕಲೆ ಪಂಡದು ಮಸ್ತ್ ಪ್ರೋತ್ಸಾಹ ಕೊರೊಂದಿತ್ತಾರೆ ನಿಜ ಅದು ಎಂಕಲೆಗೆ ಈತು ಎಂಕಲೆ ಬಲೆ ತೆಲ್ಪಲ್ದ ಈ ಉದ್ದಕ್ಕೆ ಬರೋಡಾಂಡ ವೇದಿಕೆ ಬರೋಡಾಂಡ ಎಂಕಲೆ ಮಸ್ತ್ ಸಪೋರ್ಟ್ ಮಲ್ದಿನ ನಮ್ಮ ಶಿವಶರಣ್ ಶೆಟ್ರಲ ಬೊಕ್ಕ ನಮ್ಮ ಟಿವಿದ ಸಿಬ್ಬಂದಿ ವರ್ಗದಗಳು ಆಗಲೇ ಎಂಕಲೆ ಎದುರು ಕುಲ್ಲು ಅಗುಲೇ ಮಸ್ತ್ ಓಪ್ಸು ಕೊರೊಂದಿತ್ತಾರೆ ಎಂಕಲೆ ಎಂಕೋ ಮಸ್ತ್ ಖುಷಿ ಹೊಂದಿತ್ತು ಅಲ್ಲೋ ಅನ್ನೆ ಎಂತ ಎನ್ನ ಬುಡಿದಕ್ಕೆ ಬಾಯ್ತಾನ ಅನ್ನೆ ಯಾನು ಬರೋಡೆ ಆವ್ ಯಾನ್ ಖಂಡಿತ ಬರ್ಬ ಬಾರಿಗುತ್ತಿ ಮಾರ ದಾನಿಯಂಡು ನರಮಂತೈ ಬಾರಿ ಅಡ್ಡ ಕೂತೀರಿ ನರಮಂತೈ ಬಾರಿ ಅಡ್ಡ ದಾನಿಯಂಡು ಎನ್ನ ಬುಡಿದಕ್ಕೆ ಬಾಯ್ಕೆಗೆ ರೆಡಿ ಮಲ್ದೆಗೆ ಯಾನು ಬರೋಟಿಗೆ ಬಾರಿ ಅಡ್ಡ ಒಂದು ಇಲ್ಲಪ್ಪ ಒಂದೇ ವರ್ಷನ್ ಮೇರೆ 2 ವರ್ಷ ಅಂದಪ್ಪ ಇಲ್ಲ ಬರಿತೆ ಬಾರಿ ಅಣ್ಣ ಅಂತ ಮಾತ ಏನ್ರ ಬಲ್ಲಿ ನಮ್ಮ ಮಾತ ಒಂಜಪ್ಪ ಜೋಕಲ್ ಗೊತ್ತಣ್ಣ ಏನ ನಮ್ಮ ಮಾತ ಒಂಜಪ್ಪ ಜೋಕಲು ಆ ಜೋಕುಲ ಕೆಲ ಸರಿ ತಪ್ಪು ಮಲ್ಪ ಅವನಿಗೆ ಗೊತ್ತಾಪುಜಿ ಅಣ್ಣ ಜೋಕುಲ್ ಮಲ್ದಿನ ಒಂಜಿ ತಪ್ಪುಡು ಆಗಲ್ಲ ಬದುಕನೆ ಕತ್ತಲೆ ಮಲ್ಪುಣಿಗೆ ಕೂತೀರಿ ಉಂದೀರ್ ಬಂತೀನಿ ಒಂದು ಸ್ವಾಮಿ ವಿವೇಕಾನಂದರ್ ಪಡ್ತೀನಿ ಆ ರಂಚ ಬಂತೀರಾ ಬೊಕೊಂಜುಂಡಿಗೆ ಎಂದರ ಏನ ಕತ್ತಲಡಾಯನ ತಪ್ಪುಡು ಕೆಲವು ಜೋಕುಲ್ಲ ಪುಂಡಿಗೆ ಉಂದನೇರ್ ಬನ್ನಿ ಅವು ಸ್ವಾಮಿ ನಿತ್ಯಾನಂದರ್ ಬಂದಿ ಅಣ್ಣ ಮಾರ ಅಣ್ಣ ಆ ರಂಚ ಬಂತೇರ ಎಂಕು ಗೊತ್ತೇ ಇದ್ದಿ ಅಪನಾರೆ ನಮ್ಮ ರಾಜ್ಯದ ಮಂತ್ರಿ ಮಲ್ಪನೆಡ್ಡನ ಅಂದತೆ ಅರೆ ನಮ್ಮ ರಾಜ್ಯದ ಮಂತ್ರಿ ಮಲ್ತನ್ನ ಅರೆ ಕ್ರೀಡಾ ಸಚಿವನೇ ಕೊರಡು ಬರ್ಚಿ ಅವು ಒಂಜಿ ಕೊರ್ಪುನೇ ಬರ್ಚಿ ದಾನೆ ಅರೆ ಕೊರ್ನ ಅರೆ ಕ್ರೀಡಾ ಸಚಿವ ಕೊರ್ನ ಒಂಜಿ ಕ್ರೀಡೆ ಜಾಸ್ತಿ ರತಿ ಕ್ರೀಡೆ ಓ ರಾಮ ದೇವರೇ ಅಪ್ಪಣ್ಣ ನಮ್ಮ ದೇಶದ ಜನ ಮಾತ್ರ ಜಿಂಜುಣ ಅಂದು ಅನ್ನತ್ತ ಮಾರೆ ಮುಂದಿನ ಓನವನಿ ನಮ್ಮ ಕಂಟ್ರೋಲ್ ಮಲ್ಪುನಿ ಅವೇನು ಉಂತಾಡ ಅಣ್ಣ ಸುರುಟು ಪವರ್ ಕಟ್ ಹಾಪಿನೇನು ಉಂತಾವು ಹೌದಾಗ ಅವ್ ದೇಪಣ್ಣ ನಿನ್ನ ನಿತ್ಯಾನಂದರ್ ಪಂತೆರತ್ತ ಕತ್ತೆಲೆಡು ಮಲ್ದಿನ ತಪ್ಪುಡು ಆಪುಣಿಂದು ಬೊಲ್ಕಿಲ್ಲ ಅದನ್ನ ಎಂಚ ಆಪುಂಡು ತೋಟ ನೀರು ಡಾಂಡದಾನೆ ಪಾದ್ಯ ಕಲ್ಲು ಡಾಂಡದಾನೆ ಪುಡಾವುನ ಪುಡಾವುಂಡಿ ಊರಮ್ಮದೇರೆ ಎಂಕೆಲ್ಲ ಬೇಲದೆ ಮುರಣಿಯಾಚೆ ಮದುವೆಯಿನಿ ಏನ ಸಮಾಚಾರ ಇತ್ತಿನೆಲ್ಲ ಎಂಡ ಬಂತೀನಿ ಒಂದು ನಿಮಿಷ ಹೆಲೋ ಯಮ್ಮ ಯಪ್ಪ ಉಮ್ಮ పోతుండికిత్త ಏನಮ್ಮ దయచేసిరు ఎంకల ఆఫీస్ ಒಂಜಿ ರಿಜಿಸ್ಟರ್ ಆಪಿನ ಫೈಲ್ ರಿಜಿಸ್ಟರ್ ಆಫೀಸ್ಗೆ పోతుండిಕೆ ಓ ಅಂಚ అయితే యాన్ పండే హలో పోతుండికిత్త
సిరి ఉమ్మా రెడ్ మళ్ళా ఊరేని పేనిండా దాది సిరు దాది పనిపరిసారు ಎಂಕಲ ರೆಡ್ಡಿ ಸೈಟ್ ಮಲ್ಲ ಉಂಡತಿ ಅವು ಸೇಲ್ ಆದಿತ್ತೇನೆ ಸರ್ ಐತೆ ಡಾಕ್ಯುಮೆಂಟ್ ಸಮಾಜಿಗೆ ಐಕ ಅವು ಪಾರ್ಟಿದಾಗಲಿ ಸಮಾಜ ಜನ ಲೆಸ ಬತ್ತದು ಮಲ್ಲ ಸೋಂಟಿರಿ ಅನ್ನ ಪಾರ್ಟಿದಾಗ ಹಾಕಿ ಅಂದ್ ಐಕ ಯಾನ್ ಪೆಂಡೆ ಹೆಲೋ ಬೇನಂಡಾ ಕೂಡ ಕೊತ್ತಿಕ್ರಿ ಇಂಡಿಗಿನ ಐತೆ ರೆಡ್ಡಿ ರೋಡ್ಗ ಪಾಡ್ ಅನ್ನೊಂದು ಕೂಡ ರೆಡ್ಡಿ ಪಾರ್ಕಿಂಗ್ ಹೋಗ್ಬಿಡ ಪಾಡ್ ಹಲೋ ಈ పోయానా అవ్వండి కొంచెం చేయండి ఈ దానిమే ఇంచాతిని ini ఈ దాని ఇంచాతిని ಊರಾಮದೇರೆ ಯಾನ್ ದುಮ್ಮು ಸಮ್ಮತ್ತೆ ಯಾ ಮದ್ಮೆ ಬಕ್ಕ ಇಂಚೈನಿ ಒಂದೇ ವರ್ಷದ ಮದ್ಮೆ ಬಕ್ಕ ಇಂಚೈನಿ ಅವು ಎನ್ನ ಬುಡಿದಿ ದುಮ್ಮು ಬೀಡಿ ಕಟ್ಟೊಚ್ಚೋಳು ಅನ್ನಂದು ಮದ್ಮೆ ಬಕ್ಕ ಯಾನು ಬೀಡಿ ಕಟ್ಟು ಬರ್ಚಿ ಬಂದಿತ್ತೆ ಬೀಡಿ ಕಟ್ಟಿದ ಅಭ್ಯಾಸತಿ ಒಂದಿನ ರಾತ್ರಿ ಜೇದಿನೆಲ್ಲ ಕಣ್ಣೊಟ್ಟು ಬೀಡಿದೆಲ್ಲ ಕಪ್ಪಿಂಟದು ನಕ್ಕು ಬಾಡಿ ನೀ ಜೇದಿನಲ್ಲಿ ಬೆರಳಿಗೆ ನಕ್ಕು ಬಾಡ್ನು ಊರೇ ನಕ್ಕು ಬಾರ್ದು ಎನ್ನ ಬೆರಳು ಪೂರ ಹೊಟ್ಟೆ ಮಲ್ಕಬಾರ್ದು ಆಯ್ಡು ಬಕ್ಕ ಯಾನು ಬೇಂಡೇಜ್ ಬಾರ್ದಲ್ಲಿ ನೀ ಬುಡ್ನಿ ಆಯ್ಡು ಬಕ್ಕ ಎನ್ನ ಉಂದಿ ಅಸ ಅತ್ತಮ್ಮ ನಿನ್ನ ಅಕ್ರಮ ಜಾಗ ಸಕ್ರಮ ಮಲ್ಪನ ಉಂಡತ ಅಕ್ರಮ ಜಾಗನ ಸಕ್ರಮ ಮಲ್ಪನ ಉಂಡತ ಅಂದು ಅಕ್ರಮ ಸಂಬಂಧ ಒಂದಲ್ಲ ಒಂದು ಸಕ್ರಮ ಮಲ್ಪನ ಉಂಡ ಆಪುಂಡಪ್ಪ ಈರ್ ಸೈಯೋಡು ಬೊಕ ಎಂಕಲ್ ಈ ತಂಡಗು ಮೇಕಪ್ಲ ಯಾನೆ ಮಲ್ತಂದತ್ತೆ ದಯಪಂಡ ಎನ್ನನೆ ಒಂಜಿ ಪ್ರಸಾದನ ಸಂಸ್ಥೆ ಉಂಡು ಶ್ರೀದೇವಿ ಡ್ರಾಮಾ ಆರ್ಟ್ಸ್ ಬಂದು ಅಂಚದಿ ಪನಗ ಎಂಕಲಿಗೆ ಮೇಕಪ್ದ ಒಂದಿಟ್ಟು ದಾಲ ಎಂಕಲಿಗೆ ದಾಲ ಆತು ತೊಂದರೆ ಒಂದಿತ್ತು ಜಿ ಅವಣ್ಣ ಯಾನೇ ಅವೇನು ಒಂದು ಮಲ್ತಂಡೆ ಡಿಸ್ಕಸ್ ಮಲ್ತಂದು ಮೇಕಪ್ ಮಲ್ತಂದೆ ಆ ರೀತಿ ಒಂದು ಮಲ್ಪೊಡಿಂದು ಮಾಡಿದ್ದು ಅಂಚೆ ಎಂಕಲು ಸೆಮಿಫೈನಲ್ಗೆ ಬರ್ನ ಎಂಕಲು ಮಸ್ತ್ ಖುಷಿ ಆಂಡು ಒಂಥರ ದಯಪಂಡ ಪೋಡಿಗೆ ದಯಪಂಡ ಎಂಕುಲು ಫಸ್ಟ್ ಟೈಮ್ ಬಲೆ ತೆಲ್ಪಾಲ್ದ ವೇದಿಕೆಗೆ ಎಂಕುಲು ಎಂಟ್ರಿ ಕೊರ್ನಿ ಎಂಕುಲು ದಾದ ಸಿಲೆಕ್ಟ್ ಆಪನ ಇಜ್ಜ ಅಂತ ಅಣ್ಣ ಒಂಜಿ ಆ ಫೋನ್ ಬರ್ಪಿನ ಗಳಿಗೆಡೆ ಎಂಕಲೆ ಒಂಜಿ ಖುಷಿಯಾಣ ಪಂಡ ಎಂಕುಲು ಇತ್ತಿನ ದೈವ ದೇವರ ಪೂರ ಎನ್ನೊಂಡ ಆತ್ತು ಖುಷಿಯಾಣ ಕಣ್ಣು ನೀರ್ಲ ಬತ್ತು ನಾವು ಸಿಲೆಕ್ಟ್ ಆಯತ್ತ ಎಂದು ಬಣ್ಣದು ಜನಕ್ಕಲ ಮಸ್ತ್ ರೆಸ್ಪಾನ್ಸ್ ಇತ್ತೇನೆ ಜನಕ್ಕಲ್ಲ ಎಡ್ಡೆ ಸಪೋರ್ಟ್ ಇತ್ತೇರಿ ಆ ಮಿಜಾರದ ಊರದ ಜನಕ್ಕಲ ಅವಡು ಅಥವಾ ಅಲ್ಪದ ಜನಕ್ಕಲ ಅವಡು ಅಗಲ ಮಸ್ತ್ ಎಂಗಲೆ ಸಪೋರ್ಟ್ ಕೊರೊಂದಿತ್ತೇರಿ ಎಂಗಲ ಪ್ರತಿ ಒಂಜಿ ಡೈಲಾಗ್ಗೆ ಅಗಲು ರೆಸ್ಪೆಕ್ಟ್ ಕೊರೊಂದಿತ್ತೇರಿ ವಿಸಿಲ್ ಕ್ಲ್ಯಾಪು ಮತ್ತು ಮಸ್ತ್ ಬರ ಅದಾಗೆ ಎಂಗಲೆ ಹುಮ್ಮಸ ಹೊಂದಿತ್ತೇನೆ ಎಂಗಲ ಸ್ಕ್ರಿಪ್ಟ್ ಎಡ್ಡೆ ಬರೋದುಂಡು ನಾನು ಆಡ್ಬಕ್ಕ ಮರ್ದಿನ ಫೋನ್ ಬರ್ತೀನಿ ಫೈನಲ್ ಸೆಲೆಕ್ಟ್ ಅನ್ಪಂಡಿರಿ ಫೈನಲ್ ಸೆಲೆಕ್ಟ್ ಅನ್ನೋಂಗೆಲ್ಲ ಎಂಗೆಲ್ಲ ಭಾರಿ ಖುಷಿಯನ್ ಮಲ್ಲೇಜಿ ಎಂಗೆಲ್ಲ ಫೈನಲ್ ಬತ್ತಾತ ಅಂದ್ ಮನಸ್ಸು ನೆಮ್ಮದಿ ಎಂಗೆಲೆಗ ಒಂಜಿ ಪ್ರೈಸ್ ಗೆತ್ತೊನ್ಲಕ್ಕನೇ ಆತೇನೆ ಎಂಗಳು ಫೈನಲ್ ಬತ್ತಾತ ಅಂದ್ ಬಕ್ಕ ಗೆಂದು ನಾ ಫೈನಲ್ ಬಕ್ಕ ಬಿಟ್ಕೆ ಅಂದ ಎಂಗಳು ಪ್ರೈಸ್ ಎಂಗಳು ಗೆಂದ್ಲಕ್ಕತ್ತೇನೆ ಫೈನಲ್ ಬರ್ಪಿನ ಮನ್ನಾಗ ಆತ ಟೀಮ್ದ ನಡುಟು ಅವಳ ಮಲ್ಲ ಟೀಮ್ದಾಗಲ್ಲ ನಡುಟು ಎಂಕಲ ಒಂಜಿ ಪ್ರಸಿದ್ಧಿ ಪರ್ಕಾಲ ಬಣ್ಣದು ಒಂಜಿ ಗುರಿತ ಕೊರಿಯದ ಎಂಕಲ ಆ ಊರಿಗೂ ಅವು ಎಂಕಲೆ ಅವು ಎಂಜಿ ನೆಮ್ಮದಿ ಎಂಕಲೆ ಬಲೆತ್ತೆಲಿಪ್ಪಲೆ ಪ್ಲಾಟ್ಫಾರ್ಮ್ ಒಂಜಿ ವೇದಿಕೆ ಎನ್ನ ಹೊಸ ಕಲಾವಿದರಿಗೆ ಒಂಜಿ ಎಡ್ಡೆ ಒಂದು ಇಂಚಿತ್ನ ಶೋ ಒಂದು ತುಳುನಾಡು ಒಂಜಿ ರಿಯಾಲಿಟಿ ಶೋ ಬಾರಿ ಎಡ್ಡೆ ಶೋ ಜನಕ್ಲೆಗ್ ಹೊಸ ಕಲಾವಿದರನ್ನ ಪರಿಚಯ ಆಪುಂಡು ಈ ವೇದಿಕೆಗೆ ಉಂಡು ಮಲ್ತಿನಾರು ನಮ್ಮ ಶಿವಣ್ಣೆ ಬಕ್ಕ ವಿಜಯಣ್ಣೆ ಅಗಲೆಗೆ ಅನ್ನ ಉಡಲ್ ದಿಂಜಿನ ಸೋಲ್ಮೇಲೆ ಸರ್ ಇಂಚಿತ್ನ ವೇದಿಕೆ ಇರು ನಿಗುಲು ಮಲ್ತಿತ್ತಾರೆ ಬಾರಿ ಎಡ್ಡತ್ತನೆ ಹೊಸ ಕಲಾವಿದರು ಎಂಕುಲು ಏರಂದೇ ಗೊತ್ತು ಜಿ ಅಂಡ ಈ ಬಲೆ ತೆಲಿಪಾಲೆಗೆ ಬತ್ತಿ ಬಕ್ಕ ಎಂಕಲೇನಂಜಿತ್ತು ಜನಕ್ಕಲು ಗುರುತಿಸವರು ಒಂದು ಇಂಚೆನೆ ಎಡ್ಡ ರೀತಿ ಪೋಡನೆ ಎಂಕಲು ದೇವರ ಪ್ರಾರ್ಥನೆ ಅಲ್ಪ ದೇವರ ನನ್ನಲ ಕಲಾವಿದರು ಉಳ್ಳೇರಿ ನಮ್ಮ ತುಳುನಾಡಲ್ಲಿ ಮಸ್ತ್ ಕಲಾವಿದರು ಇಲ್ಲೇರಿ ಅಗಲೆಗೆ ಇಂಚಿತ್ನ ಪ್ಲಾಟ್ಫಾರ್ಮ್ ಇತ್ತನ ಬಾರ್ಲಾಯ್ತು ಇಂದಡ್ಲೆ ನಾನು ಹೆಚ್ಚಿಗೆ ಪಿನ್ ಬಂಡ ಎಂಕಲ ಶಿವರ್ ಸರ್ಗೆ ದಯಪಂಡ ಆರು ಎಂಕಲಿಗೆ ಮಸ್ತ್ ಕಮೆಂಟ್ಸ್ ಬಂಡೆ ಭಾರಿ ಎಡ್ಡೆ ಕಮೆಂಟ್ಸ್ ಕೊಡ್ತಾರೆ ಎಂಕಲಿಗೆ ದಯಪಂಡ ಪ್ರತಿ ಒಂದು ಎಪಿಸೋಡ್ ಒಡ್ಲ ಬಂದಿರ್ತಾರೆ ನಿಗಲ ಒಂದು ನಿಗುಲು ಎಂಕಲ ಒಂದು ಸರ್ಪ್ರೈಸ್ ಪ್ಯಾಕೇಜ್ ಇಂದ ಬಂಡದು ಅವು ಎಂಕಲ್ ಮಸ್ತ್ ಖುಷಿ ಆಂಡು ಮಸ್ತ್ ಪ್ರೋತ್ಸಾಹ ಸಿಕ್ಕಂಡು ಎಂಕುಲ ಆರ್ನ ಒಂಜಿ ಒಂದೇನು ಪ್ರೋತ್ಸಾಹ ಎಂಕುಲು ಒರಿಪಾಡು ಬಂದು ಎಂಕುಲ ಮಸ್ತ್ ಎಫರ್ಟ್ ಪಾಡೊಂದಿತ್ತ ನಮಸ್ಕಾರ, ಇದೀಗ ಸುದ್ದಿ ಸ್ಫೋಟ. ಮೊದಲಿಗೆ ಮುಖ್ಯಾಂಶಗಳು. ಅಲ್ಲಿ ನಮ್ಮ ಟಿವಿ ಸುದ್ದಿ ಸ್ಫೋಟ ವಾರ್ತೆಡು
ಬಾಂಬೆ ಹಿಡಿದು ಊರು ಬರ್ಪಿನ ರೈಲು ಬಾಂಬ್ ಸ್ಫೋಟ ಆಗ್ತಿದೆ. ನಂಬರ್ನ ಪ್ಲಾಟ್ಫಾರ್ಮ್ ನಲ್ಲಿ ಈ ಸ್ಫೋಟ ಸಂಭವಿಸಿದೆ. S3 ಹಾಗೂ S4 ಎರಡೂ ಬೋಗಿಗಳಲ್ಲಿ ಈ ಬಾಂಬ್ ಸ್ಫೋಟ ಸಂಭವಿಸಿದೆ. ಸೆಂಟ್ರಲ್ ರೈಲ್ವೆ ನಿಲ್ದಾಣದಲ್ಲಿ ಈ ಬಾಂಬ್ ಸ್ಫೋಟ ಸಂಭವಿಸಿದ್ದು ಇದರ ತೀವ್ರತೆಗೆ 3 ಮಂದಿ ಬಲಿಯಾಗಿರೋ ಬಗ್ಗೆ ಸಂಖ್ಯೆ ವ್ಯಕ್ತವಾಗಿದೆ. ಹಾಗೆ 13 ಮಂದಿ ನಾಯಕ ಮಾರ ಮೊಗಲಿನ ಚಾಲ್ಪುನು ಪಾಪ ಮಾರ ಪಾಪದ ಜವನರನ್ ಪೂರ ಕೆರ್ಪುನು ಮೊಗಲು ಬಾಂಬ್ ದೀದು ನಾಗಿನ ಚಾಲ್ಪುನು ಬಾಂಬ್ ದೀಪನ ಕಲಿ ಗುಂಡತ್ತ ಮೊಗಲಿಗೆ ಅತ್ತಗನೆ ಕಲ್ಲು ಚಿಕ್ಕ ಕೊರಡು ಗೊತ್ತುಂಟ. ಅಗಲ ಅಂಚ ಮಲ್ಪರೆ ಬಲ್ಲಿ ಅಗಲಿನ ಪಾಸದು ಉಲೈ ಪಾಡೋಡು ಚೈಲ್ದು ಲೈ ಪಾಡೋಡು ಬಕ ಆಗಲೇ ಪೊರ್ಲುಡು ನಮ್ಮ ಒಂದು ಸೌದಿದ ಖರ್ಜೂರಲ್ಲ ಹೈದರಾಬಾದ್ ಬಿರಿಯಾನಿ ಕೊರ್ದು ಕುಟುಟೆ ಪಂದು 22 ವರ್ಷ ಪೊರ್ಲುಡು ಸಾಂಕು ಹೌದೇ ಹೌದೇಗ ಪಂಡ ಏತೋ ಸಂಸಾರನ್ ಮಾತ ಭಸ್ಮ ಮಲ್ತ ಪಾಡ್ತಿದ್ದೀರ ಐಕ ನಮ್ಮ ತಮ್ಮನ ಮಲ್ಪ ಅವೇ ತಪ್ಪು ಅಲ್ಲ ಟಿವಿಡು ತೂಲಗೆ ಟಿವಿಡು ತೂಲ ಪಾಪ ಒಂಜಿ ಪೊಂಜು ಸೈದುಡು ಆ ಬಾಲ ಆ ಪೊಂಜುನ ತಿಗಲತ್ತ ಪೇರ್ ಬರೋದುಂಟು ಆ ಬಾಲಿಗೆ ಗೊತ್ತುಂಟು ತನ್ನ ಅಪ್ಪ ತೀರ್ಬೋತನುಂಟು ಆ ಬಾಲಿಗೆ ಗೊತ್ತುಂಟು. ಓ ಬಾಮ ದೀಪಣಯ ನಿಕ್ಲ ನಿನ್ನೆ ಪರಿಸ್ಥಿತಿಲ ಇಂಚಿನ ಆದಿತ್ತಿನ ಅದ ಗೊತ್ತತ್ತು ಆಯ್ತ ಬೇನೆ ದಾದ ಮನದು ಕುರೂಕ ನಿನ್ನ ಇಲ್ಲಕ್ಕೆ ಮೋಮದಿಲ್ಲ ಅಪ್ಪಗ ಗೊತ್ತಾಪುಣು ನಿನ್ನ ಕಣ್ಣೆದುರು ನಿನ್ನ ಸಂಸಾರ ಕೊಟ್ಟು ಪೋಣಗ ಜೀವದ ಬೆಳೆದಾದನ್ನು ಗೊತ್ತಾಪುಟ್ಟ ಮೋಮದೇವರ ಬೈದೆ ಕರೆಕ್ಟ್ ಬಂಡರ್ ಇರಗಿತ್ತಿನ ಬುದ್ಧಿಯ ಎದುರ್ದೇ ದೇಶದ ನಾಯಿಲೆ ಇತ್ತಂಡ ಬೇಜಾರಿ ಸ್ವಾಮಿ ದೇರೆ ಮೆರ್ನ ಬುದ್ಧಿ ಮೆರ್ನ ಬಯಕೆ ಬಾಡ್ನ ಬಾಳೆ ಬತ್ತಂಡ ಓ ರಾಮ ದೇವ್ರೆ ಛೆ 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 ಒಂದು ನಮ್ಮ ಎಕ್ಸ್ಪ್ರೆಸ್ ಟ್ರೈನ್ ಎಕ್ಕಡೆ ಪೋಟು ನನ್ನ ಓ ದೇವ್ರೆ ಛೆ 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 ಒಂದು ಲೋಕಲ್ ಟ್ರೈನ್ ಎಕ್ಕಡೆ ಪೋಟು ನತ್ತ ಮರ ಓ ದೇವ್ರೆ ಉಲ್ಲ ಪೋಂಡ ಒಂದು ಗೂಡ್ಸ್ ನಿಕ್ಕಿಟ್ಟ ಒಡೆ ಬಣ್ಣ ಮಾರ ಎಂಕೊಂಚೂರು ಪಟ್ಟೆದ ಅಂತ ಹೊಡಿತೀನಿ ಒಳಗೆ ಪೋರಿಂಡು ನಿಂದಿನ ಮಾರ ಅಜರೆ ಟ್ರೈನ್ ಕ್ಯಾನ್ಸಲ್ ಆತನು ಬಾಂಬ್ ಬುಡಾದಿನ ಗೊತ್ತುಂಡತ್ತೆ ಅಂಚ ಟ್ರೈನ್ ಕ್ಯಾನ್ಸಲ್ ಆತನು ಬಾಂಬೆ ಓಪನ್ ಕ್ಯಾನ್ಸಲ್ ಮಲ್ಪೆ ಅಜ್ಜೇರಿ ಬಾಂಬೆ ಬಿದ್ದಾನೆ ಓ ದೇವ್ರೆ ಅಜ್ಜೇರಿ ಇನಿ ಮಾತ ಬಾಂಬೆ ಪಪ್ಪು ಮುಡ್ಚಿ ಈರ್ ಕೊಡಂಜಿನ ಪೊಲ್ಯಾವೆ ದಾನೆ ಬಾಂಬೆ ಬಿದ್ದಾನೆ ದಾನೆ ಮಗನ ಕೋಲುಂಡಲ್ಲು ಓ ರಾಮ ದಾದಿ ಮಗನ ಕೋಲುಂಡು ಓ ರಾಮ ದೇವ್ರೆ ಓವಾಂಡೆಲ್ಲ ಕೋಲದಜ್ಜಿ ಸವಸೆ ಬಿಡ್ಚಿಂಕೆ ದೇನು ಮನ್ನ ಎಂಕಲ ಮರಣಿ ಇಲ್ಲ ಬರಿಟ್ಟು ಇಂಚಪ್ಪ ಕೋಲ ಐನಿ ಅನ್ನೊಂದು ಕೋಲಪುರ ಶುರು ಆತಂಡಪ್ಪ ಯಾಣ ಕುಲುದಿತ್ತು ಒಂದಿಲ್ಲ ಕೋಲಪುರ ಶುರು ಆತಂಡು ನಲ್ಪುನಾರ್ಲ ರೆಡಿ ಆಯ್ತಿರು ಆತು ಬರ್ತಾನೆ ಎಂಕಲ ಬರಿತಿಲ್ಲದ ಪೊಂಜೋನ ಬಾಲೆ ಒಂದು ನಲ್ಪುನ ಅಂಗಡಿ ಚಿಚ್ಚಿ ಮಲ್ಗಿ ಕೋಲ ಶುರು ಆಯ್ತು ಪೊಂಜೋನ ಬೊಬ್ಬೆ ಎಂಕ್ ಒಂಚೂರು ಪನ್ನೆ ನಲ್ಪುನರೆ ಒಂಚೂರು ಪನ್ನೆನ್ ಯಾನ್ ಪಂಡೆ ರಪ್ಪ ವಾದ್ಯದ ಪಂಡೆ ಇನ್ನು ಮೇರೆ ಬಾಲೆ ಚಿಚ್ಚಿ ಮಲ್ತು ಒಂಚೂರು ನಲ್ಪುನರೆ ಪನ್ನೆನ್ ಈ ನಲ್ಪುನು ಒಂದು ವಾದ್ಯ ಶುರು ಆದಾತನತ್ತ ಆರೈಕು ವಾದ್ಯೋಡಿ ಬಂಡಿ ಈ ನಲ್ಪುನು ಆರು ಪನ್ನ ನಲ್ಪುನರಿಗೆ ಎಂದಿಜಿ ಬಕ ರಪ್ಪ ದೋಲ್ದೆಡ ಬಂಡೇನು ದೋಲ್ದೆಡ ಬಂಡೆ ಆಚನೆ ಈತ ಮಾರುತಿ ಬರ್ದಗ್ಗಿ ಒಂದುಂಡು ಕೂಡಿ ಬಂದ್ಪಿನಿ ಆರು ದೋಲುಡೆ ಬಂದಿರು ದುಂಕುಡ್ಚಿ ಓ ದೇವ್ರೆ ಆರು ಪನ್ನಕ್ಕೇನುಂಡ ನನ್ನ ದಾನೆ ಪಿ ದೊಂಕಿರೆ ಅವನ ಆಂಡು ರಪ್ಪ ತಾಸಿದೆರಡ ಬಂಡೆ ತಾಸಿದಾರ ರಪ್ಪ ಅಡೆಗೆ ತಾರ್ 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 ತರಿ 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 ಬರ್ತನ ದೊಂಕುದ ಆತಂಡು ಅಂದು ಬಕ್ಕಿನ ಅಲ್ಪ ಶುರುವಾದಾತನತ ವಾದ್ಯದ ಅಡಿಗೆ ಪದ್ಯ ಬಾಡಿ ಕೊಡಿ ಕಡೆ ಮಲ್ತನಯ ಕೊಡಿ ಕಡೆ ಮಲ್ತನಯ ಯಾವ ನನ್ನ ನಿಗಿಲು ಕೊಡಿ ಕಡೆ ಮಲ್ಪಡಿ ಆಚಾರೆ ಬಾಂಬೆ ಒಬ್ಬನೇ ಎಂತೂ ಕ್ಯಾನ್ಸಲ್ ಮಲ್ತಾರ ನಾನು ಎಲ್ಲ ಬಲೆ ಎಲ್ಲ ಈತೆ ಬರ್ತು ಟ್ರೈನ್ ಬರ್ಪುಂಡು ನಾನೆ ಅವಿಡ್ದು ಒಂದು ಇರೇಕೆ ಪೆನ್ಷನ್ ಬರ್ಪುಂಡಿ ಅಂದು ದಯ ಪೆನ್ಷನ್ ತೆಕ್ಕೊಳತ್ತೆ ಎಂಕೊಂಜಿ 500 ರೂಪಾಯಿ ಸಾಲ ಕೊರ್ಲೆ ಮಾರ ಯದ ಪಿರ ಕೊರ್ಪ ಓ ಪಿರ ಯದ ಕೊರ್ಪ ಎಂಕ್ ಪೆನ್ಷನ್ ತಿತ್ತನ ತಗ ಇರೇಕೆ ಅನ್ ಪಿರ ಕೊರ್ಪ ಅವ್ವಾದಿ ಬೆ ಅವ್ವಾದಿ ದೇ ಕೊರ್ಲೆ ಅವ್ವಾದಿ ದೇ ಕೊರ್ಲೆ ಮಾರ ಆಪುಜಿ ಮೊನ್ನೆ ಕೇಳು ಜಂಬೆ ದತ್ತ ಕರಡು ದೊಂಕೆಡೆ ಸೀದಾ ಮಿಜಾರು ಬೋದು ಬೂರೋಡು ಮಕ್ಕ ದತ್ತ ಕರಡು ದೊಂಕೆಡೆ ಸೀದಾ ಮಿಜಾರು ಬೋದು ಬೂರೋಡು ಅಪ್ಪನ ಎಂಕ ಬಲತ್ತ ಕಾಡು ದೊಂಕಲೆಗೆ ಹೌದೇ ಅರ್ಜೆಂಟ್ ಮನೆ ಬಲ ಬೋರೆಂಡು ಪೂರ ಊರ್ದಾಗಲು ನಿಗುಲಿ ಏನಾಂಡು ಪ್ರತಿಯೊರೆಲ್ಲ ಕೇಳನು ಫೈನಲ್ ಬತ್ತ ಪಣಿ ಕೂಡಲೇ ಸುರಾಂಡು ಎಂಕಲ್ಲ ಊರುಡು ಒಂಜಿ ಗೌಜಿ ಗಂಜಲ್ ಒಡೆ ಮುಟ್ಟ ಪಂಡ ಇಡೀ ಎಂಕಲ್ಲ ಒರಿಯರ್ನ ಬ್ಯಾನರ್ ಮಲ್ತೊಂದು ಇಡೀ ಪರ್ಕಳ ಪೇಟೆಡ್ ತೋಡು ಇತ್ತೆಲ್ಲ ಬ್ಯಾನರಲ್ಲಿ ಒಂದುಂಡು ತೋಜೊಂದುಂಡು ಪರ್ಕಳ ಪೇಟೆಡ್ ಫುಲ್ಲು ಜನಕ್ಲೇನ ಅಭಿಮಾನಗಲ್ಲ ಪೂರ ಎಂಕಲ್ಲ ಬ್ಯಾನರ್ ಬೂರ್ರೆ ಸುರಾಂಡು ಅವು ತೂದಿ ಎಂಕಲಿಗೆ ಮಸ್ತ್ ಖುಷಿ ಆಂಡು
ಆ ಫೈನಲ್ ಎಂಚ ಮಲ್ಪುನಂದು ಎಂಕ್ಲು ಅಂದಾಜು ಮಲ್ತೊಂದುಲ್ಲ ಸೆ ದೇಪನಗ ಕಾಮಿಡಿ ಅವಡು ಜನಕ್ಲಿ ತೆಲ್ಪೋನ್ ಪನ್ನ ಬಾರಿ ಕಷ್ಟದ ವಿಷಯ. ಆ ಫೈನಲ್ ಒಂದು ಎಡ್ಡೆನ ಸ್ಕ್ರಿಪ್ಟ್ ಕೊರ್ಪ ಆಂಡ ಎಂಕ್ಲು ಪ್ರೈಸ್ಗಂದೇ ಆ ಮಲ್ತೊಂದು ಎಂಕಲೆಗ್ ಫೈನಲ್ ಬೋದಿನವೇ ಒಂಜಿ ಪ್ರೈಸ್ ಅಂದ್ ಆಂಡಲ ಎಂಕ್ಲು ಜನಕ್ಲೆಗ್ ಒಂಜಿ ತೆಲ್ಪೋಡು ಪನ್ಪಿನ ಒಂಜಿ ಮನಸ್ಸದಿದ್ದು ಆ ಪೊರ್ಲುದ ಸ್ಕ್ರಿಪ್ಟ್ ಕೊರ್ಪ. ಪ್ರಸಿದ್ಧಿ ಪರ್ಕಳ ನಿಖಲ್ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಪೊಲೀಸ್ ಹತ್ತಿದಲ್ಲ ಅವು ಪೊಲೀಸ್ ಬಂದಿರತ್ತೆ ವಿಜಯಣ್ಣ ಪಂಡಿಲೇಖನೆ ಸುರುಕೊಂಚೂರು ಲ್ಯಾಗಾರ್ಡ್ ನಿತಿನ್ ಎಂಟ್ರಿ ಬೊಕ್ಕನೆ ಒಂಚೂರು ಫಾಸ್ಟ್ ಆರ್ಡ್ ಮಾತ್ರ ನಿಖುಲ್ ಲಾಸ್ಟ್ಗೆ ಏತ ಫಾಸ್ಟ್ ಆರ್ಡ್ ಬಣ್ಣ ನಿಖುಲ್ ಗ್ಯಾಪ್ಲ ಕೊರೋದು ಇಂತಜಾರು ಅರ್ಥವಂತಲ್ಲ ಗ್ಯಾಪ್ ಕೊರೋದು ಇಂತಜಾರು ಆತ ಫಾಸ್ಟ್ ಆದ ಪೋಂಡು ಇಟ್ ವಾಸ್ ಗುಡ್ ಟೋಟಲ್ ಅದು ಬಂಪಿನ ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್ ನೆಗೆಟಿವ್ ಬಂಪಿನಂಚಿನ ದಾಲೇಜಿ ಬಟ್ ಎಸ್ ಎಕ್ಸ್ಪೆಕ್ಟ್ ಮಂತಿನ ಇರಲಿಲ್ಲ ಜಾಸ್ತಿ ಮಂತದ ಸರ್ಪ್ರೈಸ್ ಪ್ಯಾಕೇಜ್ ಪಣ್ಣೆ ಒಂದಮ್ ಸರಿ ಒಂದಮ್ ಸರ್ಪ್ರೈಸ್ ಪ್ಯಾಕೇಜ್ ಪಟಾಕ ಪರ್ಫಾರ್ಮೆನ್ಸ್ I loved the entry. I loved his entry. It was superb. The dialogues were very nice. Like it, of course, Nitin Bhattinabokka performance was very, very outstanding. Nitin now background score music ittante arna nalpare mana sound ittande aa chok ittande boka screenplay undu ಎಪಿಸೋಡ್ ಮಸ್ತ್ ಲಾಯ್ಕ್ ಇತ್ತಿನ ಹೇಳ್ತಾರ ಇಡೀ ಪರ್ಫಾರ್ಮೆನ್ಸ್ ನಿಗಲ್ನ ಭಾರಿ ಶೋಕ್ ತಾಗೊಂಡಿತ್ಕೊಂಡು ಆ್ಯಂಡ್ ಯಾನ್ ಹೆಚ್ಚಿಗೆ ಪಂಡ್ಪಿನ ಹಿಡಿದು ಆಡಿಯನ್ಸ್ ಪಂಡ ಅಂಡ್ ಅಂಚ ಯಂಕ್ ನಡೆದು ಜಾಸ್ತಿ ಪಂಡ್ರೆ ಹೆಜ್ಜಿ ವೆರಿ ವೆರಿ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಕ್ಲಾಪ್. ಫೈನಲ್ ಪೋಯ್ಡ್ ಒಂಜಿ ಯಾವ ಆತೆ ಯಾವ ಎಂಕ್ಲೊಂಜಿ ಬಲೆ ತೆಲಿ ಪಲ್ಲೆಡ್ ಒಂಜಿ ಪ್ರೈಸ್ ಸಿಕ್ಕಿಲ್ಲ ಕನೆ ಅಂದು ಎನ್ನೋ ಇತ್ತ ಮಸ್ತ್ ಆಂಡ ಮರ್ದಿನ ಎಂಕಲೆ ಫೈನಲ್ ಪೋಯ ಅಂದು ಫೈನಲ್ಗೆ ಬತ್ತ ಮುಂಚಿನ ಒಂಜಿ ಫೋನ್ ಬತ್ತಂಡು ಮಸ್ತ್ ಖುಷಿ ಅದು ಎನ್ನ ಊರ್ದಾಗಲ್ಲ ಅವಡು ನಮ್ಮ ಯಾನು ರಿಕ್ಷಾ ಡ್ರೈವರ್ ರಿಕ್ಷಾ ಸ್ಟ್ಯಾಂಡ್ದಾಗಲ್ಲ ಅವಡು ಫುಲ್ಲು ನಮ್ಮ ಎನ್ನ ಫ್ರೆಂಡ್ಸ್ನಾಗಲ್ಲ ಅವಡು ಮಸ್ತ್ ಹೋಪ್ಸ್ ಮಲ್ತಿರು ಬ್ಯಾನರ್ ಬಾಡ್ಗ ನಿನ್ನೊಂದು ಫೋಟೋ ಬಾಡ್ಗ ಪೂರಾಗಲ್ಲ ನಮ್ಮ ಟೀಮ್ದ ಫೋಟೋ ಬಾಡ್ಯ ಪೂರ ಟೀಮ್ದ ಫೋಟೋ ಬಾಡ್ಯರು ಸಿಂಗಲ್ ಫೋಟೋ ಬಾಡ್ಯರು ಪೂರ ಇಡೀ ಪರ್ಕೊಲೋಡು ನಮ್ಮ ಬ್ಯಾನರ್ ಬಂಪಿನ ಫುಲ್ಲು ಬ್ಯಾನರ್ ಆದ್ಕೊಂಡು ಮಸ್ತ್ ಖುಷಿಲಾಂಡು ನನ್ನ ಫೈನಲ್ ಒಂಜಿ ಎಡ್ಡೆ ಮಲ್ಪಲೆ ಪೂರಾಗಲ್ಲ ಬಾಯ್ಡ್ಲ ಒಂಜಿ ಕೇಂದ್ರ ಸಿಕ್ಕಂಡು ಎಡ್ಡೆ ಮಲ್ಪರೆ ಎಂದು ನಂಕ್ಲ ಒಂಜಿ ಆಸೆ ಎಡ್ಡೆ ಮಲ್ಪೋಡು ನನ್ನ ಇಂಚೆ ಮಲ್ಪುನು ಅನ್ನೊಂದು ಆಂಡ ನಮ್ಮರ್ದು ಗಟ್ಟಿದ ಒಂಜಿ ಪಂಡ ಘಟಾನುಘಟಿ ಟೀಮಲ್ಲಿ ಬಂದಿರ್ತಲ್ಲ ಅಂಚ ಘಟಾನುಘಟಿ ಟೀಮ್ ಬಂದಾಗ ನಮ್ಮರ್ದು ರಡ್ಡೆ ಎಸಲಾಗುಲ್ ದುಂಪು ಹೋತಿರು ಫಸ್ಟ್ ಎಸಲ್ ಸೆಕೆಂಡ್ ಎಸಲ್ ಪೋತಿನಾಗುಲ್ ವಿನ್ನರ್ಸ್ ಆತಿನಾಗುಲ್ಲ ರನ್ನರ್ಸ್ ಆತಿನಾಗುಲ್ಲ ಆ ಟೀಮು ನಮ್ಮ ಟಾಪ್ 10 ಟೀಮ್ ಉಳ್ಳೇರು ಅಂಚ ದಿಪ್ಪನಾಗ ನಮ್ಮ ಪೊಸತ್ತು ಬೋದು ನಮ್ಮ ಏನ ಮಲ್ಪುನಂದೆ ನಂಗೆ ಒಂಜಿ ಮಸ್ತ್ ಒಂಜಿ ಪೋಡಿಗೆ ಹೋಯ್ತು ನಮ್ಮ ಹೊಸತು ಟೀಮ್ ಕಟ್ಟಿನಾತೆ ಬಲೆ ತೆಲಿ ಪಲ್ಲೆ ಫಸ್ಟ್ ಎಂಕಲ್ ಪೋಪಿನಿ ಎಂಕಲೆ ನಾನು ಏನ ಪನ್ಪೇರ ಎಂಕಲೆಗ್ ಜಡ್ಜಸ್ನಾಗಲಿ ಏನ ಪನ್ಪೇರ ಎಂಕಲೆ ಚೀ ಪನ್ಪಿನ ಒಂಜಿ ಪಾತಿರ ಕಿಂಜಿಡೆಯ ಒಂದು ಮನಸ್ಸು ಮಸ್ತ್ ಎನ್ನುತ್ತ ದಯಪಂಡ ಫಸ್ಟ್ ಪೋಯ್ಬಕ್ಕ ನಮ್ಮ ಅಡೆಮುಟ್ಟ ಪೋಯ್ನೇ ಮಲ್ಲೆ ಅಡೆಮುಟ್ಟ ಪೋದು ನನ್ನ ಜನಕ್ಕಲ್ನ ಮನಸ್ಸು ನಮ್ಮ ಊರಿಂಡಯ್ಯವು ಆತೆ ಎಂಕಲೆ ಪ್ರೈಸ್ ಸಿಕ್ಕೊಡಂದಾಲ ಎಂದು ಜನಮ ಈ ಒಂಜಿ ಸಂದರ್ಭಡು ಬಲೆ ತೆಲಿಪಾಲೆ ಸೀಸನ್ 3 ಎಂಕಲೆಗ್ ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರಿ ಆಗಲೇನೆ ಯಾನು ಈ ಸಂದರ್ಭಡು ಯಾನು ನೆನಪೋಡು ಆಯ್ನೇ ದೇಪನಾಗ ಎಂಕಲೊಂಜಿ ಈ ಒಂಜಿ ಹಂತಗೆ ಬರೋಡಂದಾಂಡ ಆಗಲ್ಲ ಸಪೋರ್ಟ್ ದಂತೆ ಎಂಕಲಿಗೆ ಈ ಹಂತ ಬರೇ ಸಾಧ್ಯತೆ ಜಿ ಫಸ್ಟ್ ಆಫ್ ಆಲ್ ಎಂಕಲ ನಮ್ಮ ಟಿವಿದ ರಾಜೇಶರ್ ಅರೆನ್ನ ಕ್ಲೋಸ್ ಫ್ರೆಂಡ್ ಆಂಡಲ ಸೀಸನ್ 1 ದಿಂಚೆ ಶುರು ಮಲ್ತಂದಿತ್ತೇರೆ ಹರೀಶರೇ ಬಲೆ ಎಂದೆ ಅರೆಗ್ಲ ನೆನ್ನ ಈ ಎಂಕೆ ಸಪೋರ್ಟ್ ಮಲ್ತೀನಿ ಕರೆಗೆ ನನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದವೆ ಅಂಚೆನೆ ಎಂಕಲ ಹರಿಗಂಡಿಗೆದ ಗ್ರಾಮದಾಗಲಿಗಲ ಅಂಚೆನೆ ದುಬದಕಟ್ಟೆ ಗ್ರಾಮದಾಗಲಿಗಲ ಅಂಚೆನೆ ಪರ್ಕಾಲ ಫ್ರೆಂಡ್ಸ್ನಾಗಲಿಗಲ ಅಂಚೆನೆ KMC ವರ್ಗದಾಗಲಿಗಲ ಅಂಚೆನೆ ಯಾನು ಅಂಜಿ IT ಕಂಪನಿಡುಲ್ಲೆ ಎನ್ನ ಸರ್ನಾಗಲಿಗೆ ಪ್ರಫುಲ್ ಸರ್ ಬಕ್ಕ ಸತೀಶ್ ಸರ್ ಎನ್ನ IT ಕಂಪನಿ KMC ಹಾಸ್ಪಿಟಲ್ ಮಣಿಪಾಲ್ಡ್ ಪ್ರಿಂಟರ್ ಇಂಜಿನಿಯರ್ ಅದುಲ್ಲೆ ಅಗಲೇಗ್ಲ ಯಾನು ಎನ್ನ ಉಡಲ್ ಜಿಂಜಿನ ಸೋಲ್ಮೆ ಸಂದವೆ ಬಕ್ಕ ಸ್ಪೆಷಲಿ ಕೂಡ ಸುಧೀರ್ ನಾಯ್ಕ್ ಆರು ಎನ್ನ ಕ್ಲೋಸ್ ಫ್ರೆಂಡ್ ಅರೆಗ್ಲ ಯಾನು ಎನ್ನ ಉಡಲ್ ಜಿಂಜಿನ ಸೋಲ್ಮೆ ಸಂದವೆ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಬಕ್ಕ ಪ್ರದೀಪ್ ತುರ್ಕರ್ಬೆಟ್ಟು ಹರಿಕಂಡಿ ಎನ್ನ ಕ್ಲೋಸ್ ಫ್ರೆಂಡ್ ಅರೆಗ್ಲ ಯಾನು ಮಸ್ತ್ ಈ ಸಂದರ್ಭ ಯಾರು ನೆನಪಡ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಬಕ್ಕ ಎನ್ನ ಕಸಿನ್ಸ್ ಎನ್ನ ಮೆಗ್ಗಿನಗಲು ಇಲ್ಲದಗಲು ಎನ್ನ ಪಲೆ ಉಮೇಶ್ ಅರೆಗ್ಲ ಮಾತ್ರೆಗ್ಲ ಎಂಕಲೆಗೆ ಮತ್ತು ಸಪೋರ್ಟ್ ಮಲ್ದೆ ಆಗಲೇ ಮಾತ್ರೆಗ್ಲ ಯಾನು ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದಲ್ಲೇ ಎಂಕಲು ಕಿಂಜ ಕಲಾವಿದರು ಎಂಕಲೆಗೊಂಜಿ ದುಂಬು ಪಸತ್ತಿನ ಪಂಡೆರಡ ನಮ್ಮ ಟಿವಿದಾಗಲು ಶಿವಶರಣ್ ಶೆಟ್ಟರ್ ಬಕ್ಕ ಸಿಬ್ಬಂದಿಲು
ಬೊಕ್ಕ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಗಲೊಂಜಿ ಬಲೆ ತೆಲಿಪಲೆ ಬನ್ಪಿನ ಒಂಜಿ ಪ್ರೋಗ್ರಾಮ್ ದೀನೈಟ್ ನಮ್ಮೊಂಜಿ ಇಡಿಮುಟ ಬತ್ತದ ಆ ಒಂಜಿ ಬಲೆ ತೆಲಿಪಲೆ ಶಾಸ್ತಾವು ಶ್ರೀ ಭೂತಾನಾಥೇಶ್ವರ ಬನ್ಪಿನ ಒಂಜಿ ಸ್ಟೇಜ್ ಇಡು ನಮ್ಮ ಒಂಜಿ ಬತ್ತದ ಪರ್ಫಾರ್ಮೆನ್ಸ್ ಕೊರೊಡ್ಡ ಐಕ್ ಕಾರಣನೇ ಈ ನಮ್ಮ ಟಿವಿ ಶಿವಚರಣ್ ಶೆಟ್ರಲ್ಲ ಸಿಬ್ಬಂದಿಲ್ಲ ಅಗಲೆಗ್ ಮಸ್ತ್ ಚಿರರುಣಿ ನಮ್ಮ ಎಂಕುಲು ಕಿಂಜ ಕಲಾವಿದರು ಎಂಕಲೆಗೊಂಜಿ ದುಂಬು ಪಸತ್ತಿನ ಗಲು ಪಂಡೆರಡ ನಮ್ಮ ಟಿವಿದಗಲು ಶಿವಚರಣ್ ಶೆಟ್ರ್ ಬೊಕ್ಕ ಸಿಬ್ಬಂದಿಲು ಬೊಕ್ಕ ವಿಜಯನಾಥ್ ವಿಠಲ್ ಶೆಟ್ರ್